ಪೊಣ್ಣನೊಂಜಿ ಡೆತ್ ಆಂಡ್ ಎಲ್ಲಿ ಏಜ್ದ ಪೊಣ್ಣು 22 ಏಜ್ದ ಪೊಣ್ಣು ಸೇಮ್ ಎನ್ನ ಇನ್ಸಿಡೆಂಟ್ ಆತನತ ಎಂಗ್ ತೂಲೆ ಪನ್ನಗನೆ ಒಂಥರ ವೈಬ್ರೇಷನ್ ಬರ್ಪುನು ದೇಗ ಪನ್ನಗ ಎನ್ನ ಇನ್ಸಿಡೆಂಟ್ ಆದಿತ್ತನತ ನಂತೂರ್ ಸರ್ಕಲ್ ದಲ್ಪ ಸೊ ಅವೇ ಪ್ಲೇಸ್ ದಲ್ಪ ಆ ಒಂಜಿ ಡೆಡ್ ಝೋನ್ ದಲ್ಪ ಆ ಪೊಣ್ಣನೊಂಜಿ ಡೆತ್ ಆಂಡ್ 22 ಏಜ್ದ ಪೊಣ್ಣು ದೇ ತೂಲೆ ಈ ಪೊಂಜೋನ ಆ ಪೊಂಜೋನೊಂಡತ ಎಂಗ್ ಮನಸ್ಸು ಮಂತುನೊಂಡತ ಡೀಪ್ ಇಲ್ನ ತೂಪೋಲಿ ನಿಕ್ಲೆ ಗೊತ್ತಾಂಡ ಮೊಕಲಿನಕ ದೆತ್ತು ಬಡ್ದಿನ ಬುದ್ಧಿ ಎನ್ನೆಜ್ಜಿ ನೆತೂಲಿ ಆ ಪೊಂಜ ಬರೀತಿನ ಒಂದು ಐಕೆ ಎನ್ನ ಆನ್ಸರ್ ತುಲೆ ರಿಪ್ಲೈ ಇರ್ ಕರೆಕ್ಟ್ ಸೆಂಟೆನ್ಸ್ ಮಾಡ್ದು ಕಮೆಂಟ್ಸ್ ಬರೆಯರೆ ಕಲ್ಪುಲಿ ಒಂಜನೇ ಪಾಯಿಂಟ್ ಗ್ರೀನ್ ಟೀ ಎದಗ ಪಣ್ಣ ಎಡ್ಡೆ ಅಂದ್ ಬಡ್ ಎಡ್ ಅಂದ್ ಬಡ್ದು ಎದಗ ಪಣ್ಣ ಎಡ್ ಈರು ಪಾತೆನಕ್ಕೆ ಏನರೆ ತುಂಬ ಶೋಕ ಆಪುಣಕ್ಕ ಬಕ್ಕ ಇಂಚಿನ ಅಕ್ಕ ಎಂಕ್ ಮಸ್ತ್ ಸಮಯದ ಅಂಚಿ ಮಂಡೆ ಬೇನೆ ಹಾಪುಂಡು ಮಂಡೆ ಬೇನೆ ಫಸ್ಟ್ ಉಂಡತಿ ಯಾನ್ ಇರೆಗೆ ಬನ್ಪಿನಿ ನಿಕ್ಲಂಚಿನ ದೆತ್ತು ಬರ್ದಿನ ಪುಂಜಲೆಗೆ ಬನ್ಪಿನಿ ಮಂಡೆ ಬೇನೆ ಫಸ್ಟ್ ಉಂಡತಿ ಬಾಕಿ ದಕ್ಕಲ ಬಗ್ಗೆ ಎಡ್ಡೆ ಮನಸ್ಸು ದಿಯರ ಕಲ್ಪಲಿ ಎಡ್ಡೆ ಥಿಂಕಿಂಗ್ ದಿಯಲೆ ಒಂಜನೇ ಪಾಯಿಂಟ್ ನಿಕುಲು ಕಣ್ಣನಲ್ಲೂ ಕಂತು ಪಾಡು ನೀನು ಬೇಯ್ಪದ್ದು ತಿಂಪಿನಿ ನನ್ನ ಪುಡ್ಸೋದು ಪುನಃ ಎತ್ತಿನಕ್ಲಿಗೆ ಅಕ್ಕಲ ಯಾಕರೆ ಮೊಕ್ಕಲ ಯಾಕರೆ ಕುದ್ದು ಬೆನ್ನೆಗೆ ಈ ಪೊಂಜನ ಕಮೆಂಟ್ಸ್ ದಯದಿ ಇತ್ತಿನ ಮಂಡ ಆ ಪೊಂಜಗೆ ಐಕದಕ್ಕ ಯಾನ ಆನ್ಸರ್ ಮಂತದೆ ಹುಡೋರಿ ಆಯ್ನ ಪುದರ್ ಮೋಹನ್ ರಾವ್ ಪಣ್ಣದು ಪಾಡ್ದಿ ಇಂಬೆ ಎಂಕತ್ತು ಇಂಬೆನ ಅಪ್ಪೆಗ್ಲ ಇಂಬೆ ಇಂಚೆನೆ ಬನ್ಪಿನಿ ಉಂಜ ಪೊಂಜೋ ಅಂಡಲ ಪೊಂಜೋಗ್ಲ ಇಂಚೆನೆ ಬನ್ಪಿನಿ ನಾನು ಸಬ್ಸ್ಕ್ರೈಬರ್ ತಿಕ್ದೇರು ಪಾಪ ಮಾತು ಮೋಕೇಡೊಂಜಿ ಅಲ್ಪಡ್ದು ಬೈದೇರ ನಾನು ತುಯ್ಯರೆ ಅಂಚೆನೆ ತುಲಿ ಸ್ವೀಟ್ಸ್ ಬಕ್ಕ ಅರ್ನ ಇಲ್ಲದಾಕಿನ ಪರ್ನ ಬತ್ತೊಂದು ಬೈದಿದ್ರು ನಮಸ್ತೆ ಮಾತೆಂಚಲ್ಲರು ಸೌಖ್ಯ ತಾಸು ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿಯನ್ನ ಅಮ್ಮ ಬೈದಿರು ಊರುಡ್ದು ಸೊ ನಿಕ್ಲೆ ಮಾತ್ರೆಗಳ ಗೊತ್ತುನ್ನಾರನ್ನ ಇಲ್ಲಿ ಕನ್ಸ್ಟ್ರಕ್ಷನ್ ಅವನು ಸೊ ಆರು ಮಂತ್ಲಿ ಒನ್ಸ್ ನಮ್ಮ ಕುಡ್ಲಾಗ ವಿಸಿಟ್ ಮಂತೊಂದು ಪೇರು ಅಂಚಿನ ಎಂಕಿನಿ ಫೀಲ್ಡ್ ವರ್ಕ್ಗಳ ಪೋಯರಣ್ಣು ನಿಕುಲೆ ಎನ್ನ ಕೆಕ್ಕಿಳು ತೂಂದು ಪಾರು ತುಲೆ ಉಂದು ಎನ್ನ LICದ ಐಡೆಂಟಿಟಿ ಕಾರ್ಡ್ ಓಕೆ ಸೊ ಎಂಕಿನಿ ಫೀಲ್ಡ್ ವರ್ಕ್ಗಳ ಪೋಯರಂಡು ದಯಕಂದು ಪನ್ನಗೆನ್ನ ಈ ಮಂತ್ ಏಜೆನ್ಸಿ ಎರಡು ಮಸ್ತ್ ಪ್ರೌಡ್ ಫೀಲ್ ಮನ್ಪೇನ ಒಂಜಿ LIC ಏಜೆಂಟ್ ಪನ್ಯರೆ 2009ನೇ ಇಸವಿಗೆ ನಾನು ಸ್ಟಾರ್ಟ್ ಮಾಡಿದೀನಿ ಒಂದೊಂಜಿ ಏಜೆನ್ಸಿ ದೇತೊಂದಿನಿ ಸೊ ಗೌರ್ಮೆಂಟ್ ಆಯ್ನಿಗೋಸ್ಕರ LICದ ಏಜೆಂಟ್ ಬಂದ್ರೆ ಇಂಕ ಮಸ್ತ್ ಪ್ರೌಡ್ ಫೀಲ್ ಅವನುಂಡು ಅಂಚೆ ನಾನು ಒಂಜಿ ಟೈಮ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರೊಂದಿತ್ತೆ ಅವೇ ಒಂಜಿ ವರ್ಷ ಇಂಕ್ಲೆ ಬೋನಸ್ ಬರ್ಕೊಂಡು ಓಕೆ ಸೊ ಇಂಕ್ಲ ಆ ಒಂಜಿ ಬೋನಸ್ದ ಕಾಸು ನಾನು ಗಾಡಿದೆ ಇದೆ ಗೋಲ್ಡ್ದೆ ಇದೆ ಪೂರ ಈಚ್ ಆ್ಯಂಡ್ ಎವ್ರಿ ಎನ್ನ ಒಂಜಿ ವಿಶ್ ಪುಣತ ಆ ಒಂಜಿ ಡ್ರೀಮ್ ನಾನು ಫುಲ್ಫಿಲ್ ಮಂತದೆ ಎನ್ನ LICದ ಬೋನಸ್ದ ಕಾಸಿಡು ಸೊ ಮಸ್ತ್ ಇಂಕ ಎಡ್ಡೆ ಕಮಿಷನ್ ಬರೋದಿತ್ತು ಬಕ್ಕ ಬಕ್ಕ ಫಾರ್ ಸಮ್ ರೀಸನ್ ನಾನು ಆಲ್ರೆಡಿ ಅವೇನು ಪಂತೆ ಅನಿತ್ತೆ ಪನ್ನೋಡು ಪಂಡದಿಜ್ಜಿ ಎನ್ನ ದುಂಬುದೊಂಜಿ ಕೊರಗಜ್ಜನ ಪವಡೊಂಜಿ ಫುಲ್ಲು ಒಂಜಿ ವೈರಲ್ ಆಗ್ತದೆ ಆ ವಿಡಿಯೋ ನಾನು ಪಂತೆ ಅದಾದ ವಿಷಯ ಸೊ ನಾನು ಬೇತಗಾಡಿಗೆ ಶಿಫ್ಟ್ ಅದು ಅಲ್ಪ ಮಂತೊಂದುಲ್ಲೆ LIC ಕಂಟಿನ್ಯೂ ಮಂತೊಂದುಲ್ಲೆ ಸೊ ಮಸ್ತ್ ಪ್ರೌಡ್ ಫೀಲ್ ಮನ್ಪೇನು 15 ಇಯರ್ಸ್ ಎನ್ನ ಸರ್ವಿಸ್ ಆಂಡ್ LIC ಪಂಡದು ಎನ್ನ ಜೋಕುಲು ಎಲ್ಲಿ ಪುನಗ ದೆತ್ತ ಏಜೆಂಟ್ ದೆತ್ತೊಂದಿ ನಾನು ಸೊ ಇತ್ತೆಲ್ಲ ಕಂಟಿನ್ಯೂ ಮಂತೊಂದುಲ್ಲೇನು ಕೆಲದಕ್ಕೂ ಪೂರ ಮಿಡ್ಲೆಡ್ ಬುಡಿಯರು ಅಂಡ ಯಾನ್ ಮಾತ್ರೆಗಳು ಬನ್ಪಿನಿ ಏರ್ ಪೂರ LIC ಏಜೆಂಟ್ ಆದುಲ್ಲೇರು ಆಕ್ಲೆ ಮಾತ್ರೆಗಳು ಬನ್ಪಿನಿ LIC ಮನ್ಪುಲೆ LIC ಏಜೆಂಟ್ ಆದ ವರ್ಕ್ ಮಂತ್ ನಾಡ ನಿಕ್ಲೆಗೆ ಏಟಲ್ಲ ಬೇತೆಗಳ ನಟ್ಟೋಡು ಪಣ್ಣದಿಜ್ಜಿ ಓಕೆ ಸೊ ನಿಕ್ಲೆಗೆ ಬತ್ತಿನ ಕಮಿಷನ್ ಅರ್ನಿಂಗ್ಸ್ ಆತು ಖುಷಿ ಆಪ್ ನಿಕ್ಲೆಗೆ ಬತ್ತಿನ ಕಮಿಷನ್ ಉಂಡತ ತಿಂಗಳು ಬಂದಾಗ ಆತು ಖುಷಿ ಆಪ್ ನಂಚ ಸೊ ಯಾನ್ ಇತ್ತೆಲ್ಲ ಮಂತೊಂದುಲ್ಲ ಮೇಂಟೈನ್ ಮಂತೊಂದು ಬರೋದಿಲ್ಲೇನು ಅಂಚ ಸೊ ಮಸ್ತ್ ಜನಟ ಯಾನು ಎನ್ನ ಕ್ಲೈಂಟ್ನ ಕಂಡನೆ ಎಂಡ ಕ್ರಿಸ್ಟಲ್ ಪೂರ ಬ್ರೇಸ್ಲೆಟ್ ದಿತ್ತುನದ ಅಕಡೆ ಪೂರ ಕೇಂದಿತ್ತೇನು 2-3 ಜನ ಎಂಕ್ ಆಲ್ರೆಡಿ ಕೊಡ್ತೀರಿ ಓಕೆ ಸೊ ಎಂಕ್ ಏರ್ ಮಾತ ಎಂಕ್ LIC ಕೊರಿಯರ್ತಲ್ಲ ಆಕ್ಲೆ ಮಾತಿರಲ್ಲ ಎಂಕ್ ಯಾನ ದಿಲ್ಸೆ ಧನ್ಯವಾದ ಅನ್ಪೆ ಮಸ್ತ್ ಖುಷಿ ಅನ್ನ ಥ್ಯಾಂಕ್ ಯು ಸೋ ಮಚ್ ಗಾಡ್ ಬ್ಲೆಸ್ ಯು ಆಲ್ ಓಕೆ ಸೊ ಎನ್ನ ಪ್ರತಿ ಸಲ ಯಾನು ದುಂಬುಪುರ ಯಾನ್ ವರ್ಷ ಮುಟ್ಟ ಕಾತೊಂದಿಜ್ಜಾಂಡು ಯಾನು ತಿಂಗಳು ಪರ್ಫಾರ್ಮೆನ್ಸ್ ಕೊರೊಂದಿತ್ತೆ ಎಡ್ಡೆ ಜೂನು ನಿತ್ತು ದೇಪಣ್ಣ ಇಂಕ್ಲೆಗೆ ಆತು ಪ್ರೈಸ್ ಅವು ರೆಕಗ್ನಿಷನ್ ರಿವಾರ್ಡ್ಸ್ ಪೂರ ಬರೋಂದಿತ್ತು ಇಂಕ್ಲೆ ಪ್ರತಿ ಒಂಜಿ ಆಜಿ ತಿಂಗಳ್ಗರ ಇಂಕ್ಲೆಗೆ ಟ್ರಿಪ್ ಪೂರ ಪೇರಿತ್ತನು ಸೊ ಯಾನು ಆ ಒಂಜಿ ಜುನೂಂಡು ಮಂತೊಂದಿತ್ತೆ ಬಕ್ಕ ಬಕ್ಕ ಫಾರ್ ಸಮ್ ರೀಸನ್ ಯಾನು ಅವು ಬೊಡ್ಚಿ ಬಣ್ಣದು ಲಿಮಿಟೆಡ್ ಇತ್ತೆ ವರ್ಷಗೂ ಕೊಪ್ಪಿನಿ ಆಂಡ ಒಂಜಿ ಗಿನ್ನಿಸ್ ರೆಕಾರ್ಡ್ ಪನ್ನಾಗ ನನ್ನೆಲ್ಲ ಕಂಟಿನ್ಯೂ ಮಂತದ್ದು ಕೊರೊಂದಿಲ್ಲ ಓಕೆ ಸೊ ಎಂಕ್ ತಿಂಗಳಿಗೆ ಈತು ಪಣ್ಣದು ಇತ್ತೆಲ್ಲ ಫಿಕ್ಸ್ಡ್ ಹೆಂಗೆ ಕಮಿಷನ್ ಬರ್ಪುನಿ ಅಂದ ಪಣ್ಣ ವರ್ಷ ಕೊರೊಂದಿಲ್ಲ ಈತು ಪಣ್ಣದು ಕೊರೊಂದಿಲ್ಲ ಓಕೆ ಸೊ ಹೆಂಗೆ ಮಸ್ತ್ ಪ್ರೌಡ್ ಫೀಲ್ ಆಪುನಿ ನಾನೊಂಜಿ LICದ ಏಜೆಂಟ್ ಪನ್ಯರೆ ಅಂಚ ಯಾನಿ ಇನಿ ಒಂಜಿ ಅಮ್ಮನ ಮೀಟ್ ಅದು ಆಯ್ದಕ್ಕೆ ಹೆಂಗೆ ಒಂಚೂರು ಫೀಲ್ಡ್ ವರ್ಕ್ ಉಂಡು LICದ ಫೀಲ್ಡ್ ವರ್ಕ್ ಉಂಡು ಸೊ ಅಂಚ ಐಡ್ದಕ್ಕ ಬಕ್ಕೊಂಜಿ
ಮುರಣಿ ಪೊಣ್ಣನೊಂಜಿ ಡೆತ್ ಆಂಡ್ ಎಲ್ಲಿ ಏಜ್ದ ಪೊಣ್ಣು 22 ಏಜ್ದ ಪೊಣ್ಣು ಸೇಮ್ ಎನ್ನ ಇನ್ಸಿಡೆಂಟ್ ಆತನತ ಹೆಂಗೆ ತೂಲೆ ಪನ್ನಗನೆ ಒಂಥರ ವೈಬ್ರೇಷನ್ ಬರ್ಪುಣು ದೇಗ ಪನ್ನಗ ಎನ್ನ ಇನ್ಸಿಡೆಂಟ್ ಆದಿತ್ತನತ ನಂತೂರು ಸರ್ಕಲ್ ದಲ್ಪ ಸೊ ಅವೇ ಪ್ಲೇಸ್ ದಲ್ಪ ಆ ಒಂಜಿ ಡೆಡ್ ಝೋನ್ ದಲ್ಪ ಆ ಪೊಣ್ಣನೊಂಜಿ ಡೆತ್ ಆಂಡ್ 22 ಏಜ್ದ ಪೊಣ್ಣು ಇತ್ತೆ ನೆಕ್ಸ್ಟ್ ಮಂತ್ ಡಿಸೆಂಬರ್ ಅದನ್ನ ಆ ಪೊಣ್ಣನ ಮ್ಯಾರೇಜ್ ಇತ್ತನ್ಗೆ ತುಲೆ ಒಂಜಿ ಇಂಚಿನ ಗೊತ್ತುಲೆ ಬಾಳಿ ಬದುಕೊಡಿತ್ತಿನ ಆ ಬಾಲೆ ಒಂಜಿ ಆ ಒಂಜಿ ಪ್ಲೇಸ್ ಒಂಜಿ ಡೆತ್ ಆಂಡ್ ಯಾನ್ ಇನಿ ಕುಡ ಯಾನು ರಿಪೀಟ್ ಮಂತೊಂದಿಲ್ಲ ಥ್ಯಾಂಕ್ ಗಾಡ್ ಆ ಒಂಜಿ ರೋಡ್ ಅಗೆಲ್ಲ ಒಂದು ಎನ್ನೊಂಜಿ ಇನ್ಸಿಡೆಂಟ್ ಆಯ್ಪಕ್ಕ ಒಂಜಿ ಮಸ್ತ್ ವ್ಯೂಸ್ ಬೈದು ನೈಕ್ ರೋಡ್ ಅಗೆಲ್ಲ ಒಂದು ನಂತೂರು ಸರ್ಕಲ್ ದಲ್ಪ ಆಂಡ್ ಒಂಜಿ ಕೈಂಡ್ಲಿ ರಿಕ್ವೆಸ್ಟ್ ನೆತ್ತ ಸೂಕ್ತ ಅಧಿಕಾರಿ ನಕ್ಲಿಗೆ ಈ ಒಂಜಿ ವಿಡಿಯೋನ ಶೇರ್ ಮನ್ಪುಲಿ ಆ ಒಂಜಿ ಪ್ಲೇಸ್ ಉಂಡದ ಅಲ್ಪ ಒಂದು ಸರ್ಕಲ್ದ ಮಿಡ್ಲಡ್ ಅಂಚಿಗೆ ಇಂಚಿಗೆ ತಿರ್ತಕ್ಕೆ ಪೋಪಿನ ರೋಡ್ ಉಂಡು ಮೂಜಿ ರೋಡ್ ಉಂಡು ಓಕೆ ಸೊ ಆ ರೋಡ್ದ ಮಿಡ್ಲಡ್ ಗುಂಡಿ ಉಂಡು ಫುಲ್ಲು ಗುಂಡಿ ಉಂಡು ಪಿರವುದಕ್ಕಲು ಉಂಡತ ಒಂದು ಅಲ್ಪ ಅವರ ಸ್ಟಾಪ್ ಆಪುಂಡು ಒಂದು ಅನಗ ಸ್ಟಾಪ್ ಆಪುಂಡು ಟ್ರಾಫಿಕ್ ಜಾಮ್ ಆಪುಂಡು ಐಡ್ದಕ್ಕ ಕುಡ ಉಂಡತ ಒಂಜಿ ರನ್ನಿಂಗ್ ಪೋಯರೆಂದ ಅನಗ ಉಂಡತ ಪಿರವುದ ಗಾಡಿದಕ್ಕಲು ಜೋರು ಕರ್ಕಶ ಹಾರ್ನ್ ಹಾಕೊಂಡು ಉಪ್ಪೇರು ಒಂಜಿ ಮೇಟ್ ನಮಕ್ ಪಿರವುದ ಹಾರ್ನ್ ಕೇನೊಂದು ಉಪ್ಪುಂಡು ಬಕ್ಕೊಂಜಿ ಮೇಟ್ ಅಲ್ಪದ ರೋಡ್ ಗುಂಡಿ ಉಂಡು ನಿಕುಲ್ ಬೋಡಿತು ನನ್ನ ತೂಲೆ ಆ ನಂತೂರು ಸರ್ಕಲ್ದ ಮಿಡ್ಲಡ್ ಒಂಜಿ ತೂಲೆ ಎಂಚ ಉಂಡು ಪಂಡತು ರೋಡು ಮಿಡ್ಲಡ್ ಗುಂಡಿ ಉಂಡು ಓಕೆ ಸೊ ಒಂಜಿ ಚೂರು ಮಿನಿ ಬ್ಯಾಲೆನ್ಸ್ ಅತ್ತನಾಂಡ ಅಲ್ಪನ ಗಾಡಿ ಹೊರರ ಬಂದು ಬೂರುಂಡು ಪಿರವದ ಒಂಜಿ ಡುಮಕ್ಕ ಗುದ್ದುನಾಡ ಅಲ್ಪನಿಕ ಬಕ್ಕಲ ಹೆಲ್ಮೆಟ್ ಮಿನಿ ISI ದ ಇಜ್ಜಿನ ನೋಡತ್ತ ಆ ಮಂಡೆ ಪುಡದಿ ಪೋಡು ಆ ಜಾಗಿಡು ಫುಲ್ಲು ಡೆಡ್ ಝೋನ್ ಎತ್ತು ಜನ ಸೈದೇರು ಯಾನ ಆ ಒಂಜಿ ಜಾಗಿಡ್ ಬದುಕದಿಂಗ್ ಬೈನು ಪಂಡ ನಿಖಲ ಮಾತಿರ್ನಲ್ಲ ಬ್ಲೆಸ್ಸಿಂಗ್ ಅಂಚೆನೆ ಅನ್ನೊಂಜಿ ಗುರುಬಲ ಅಂಚೆನೆ ಯಾನು ನಂಬಿನ ದೈವ ದೇವರು ಪೂರ ಏನನ್ನು ಕಾಪಾಡ್ದಿರು ಆಂಡ ಎವ್ರಿ ಡೇ ಇಸ್ ನಾಟ್ ಎ ಸಂಡೇ ಓಕೆ ಸೊ ನಮ್ಮ ಎತ್ತೇ ಜಾಗ್ರತೆ ಮಂತ್ರನಲ್ಲ ಪಿರೋದಕ್ಕಲು ಬತ್ತದು ಗುದ್ದುದು ಪೋಪೇರಿ ಸೊ ಆ ಒಂಜಿ ಬಾಲ್ಯ ಒಂಜಿ ಒಂದು ಡೆತ್ ಅಣಕಲ್ಲ ಮಸ್ತ್ ಬೇಜಾರಣ ಆ ಪೊಣ್ಣು ಎನ್ನ ಅಪ್ಪೆ ಊರ್ದಾಲು ಗೊತ್ತಣ್ಣ ಕೋಡಿಕಲ್ದ ಆ ಪೊಣ್ಣವು ಅಂಚೆ ಎನ್ನ ಕಸಿಲ್ ಇನಿ ಕಾಂಡೆ ಕಾಲ್ ಮಂತದ ಇತ್ತಲು ದೀಪ ಎಂಕ್ ಸಡನ್ ನಿನ್ನ ನೆನಪಂಡ ಮುರಣಿ ನಿನ್ನಲ್ಲ ಅವೇ ಪ್ಲೇಸ್ ಇಡತ್ತ ಇನ್ಸಿಡೆಂಟ್ ಆತಿನಿಂದ ಪಂಡಲ್ಲ ಅಂಚ ಪೂರ ಟ್ಯಾಕ್ಸ್ ಒಂದು PE ಎಂಪ್ಲಾಯೀಸ್ ಓಕೆ ಎಂಕುಲು ಪ್ರತಿ ವರ್ಷಲ ಈತ್ ಪಂಡದ ಎಂಕುಲು ಟ್ಯಾಕ್ಸ್ ಕಟ್ಟುವ ಆ ಟ್ಯಾಕ್ಸ್ದ ಕಾಸು ಉಂಡತ ನಿಕುಲು ಒಯ್ಕು ದುರುಪಯೋಗ ಮನ್ಪರೊಂದು ಗೊತ್ತುಜಿ ದಯಮಂತದ ಆ ಕಾಸು ಟ್ಯಾಕ್ಸ್ದ ಕಾಸನ್ನು ಎಡ್ಡೆಗಡಿಟ್ಟು ಒಂಜಿ ವಿನಿಯೋಗ ಮನ್ಪುಲಿ ನನ್ನ ಈ ಮೂಲಕ ರಿಕ್ವೆಸ್ಟ್ ರೋಡನ್ನು ಸರಿ ಮನ್ಪುಲಿ ಒಯ್ಕು ದುರುಪಯೋಗ ಮನ್ಪುನಿಕ್ ಓಟು ಬನ್ನಗ ನಿಕುಲು ಪ್ರತಿಯೊರೆಡೆ ಇಂಚ ಕೈ ಮುಗಿಯನ್ನು ಬರ್ಪರತ ಅವೇ ಟೈಪ್ ಯಾನಿತೆ ಕೈ ಮುಗಿದು ಪನ್ನೊಂದಿಲ್ಲ ದಯಮಂತದ ಆ ಒಂಜಿ ರೌಂಡ್ದ ಸರ್ಕಲ್ದಲ್ಪ ಒಂಜಿ ರೋಡನ್ನು ಸರಿ ಮನ್ಪುಲಿ ತೇಪಂಡ ಫುಲ್ಲು ಗುಂಡಿ ಉಂಡು ಅಲ್ಪ ರಬಸುಡು ಬನ್ನಗೊಂಡತ ಅಲ್ಪ ಡಬುಕ್ಕ ಮುರಣಿ ಯಾನೆ ಒಂಚೂರು ಇಂಚ ಅಂದಾತೇನು ಗೊತ್ತಾಣ ಹಿಂಗೆ ಕಿತ್ತೆಲ್ಲ ತುಲೆ ಪಾತೇನ ವೈಬ್ರೇಷನ್ ಬರ್ಪು ದಯಪಂಡ ಕರೆಕ್ಟ್ 15 ವರ್ಷದ ದುಂಬು ಎನ್ನೊಂಜಿ ಒಂದು ಮೇಜರ್ ಆಕ್ಸಿಡೆಂಟ್ ಆದಿತ್ತು ತುಲೆ ನೆಟ್ಟೆ ಎನ್ನ ಫುಲ್ಲು ವಿಚ್ಚಿದಿತ್ತು ಮುಲ್ಪ ಸ್ಟಿಚ್ ಉಂಡು ಬೊಕ ಈತ ಎನ್ನ ಪೋದಿತ್ತು ತುಲೆ ನೆಟ್ಟೆ ಒಂಥರ ದರ್ಪುಲ ಕೊಂಡತ ನೆಟ್ಟೆ ಎನ್ನ ಸರ್ಜರಿ ಆದಿತ್ತು ಗೊತ್ತಾಣ ಒಂದು ಏಪ 15 ವರ್ಷದ ದುಂಬು ಮೇಜರ್ ಆಕ್ಸಿಡೆಂಟ್ ಯಾನ್ ಬದುಕು ಎನ್ನ ಇಜ್ಜನ ಪಂಡದಿ ಎಂಕೆ ಗೊತ್ತು ಜನ ನೆಟ್ಟೆ ಎನ್ನ ಸರ್ಜರಿ ಅದು ನೆಟ್ಟೆ ಒಂಥರ ತುಲಿ ಸೈಡ್ ಪೂನಗ ದರ್ಪುಲ ಹೋದೋಜುನು ಐಡ್ದಕ ಒಂಜರ ವರ್ಷ ಮುಟ್ಟ ಎಂಕ್ ಬಸ್ತ ಹಾರ್ನು ಐತನೆತ್ತ ಹಾರ್ನು ಕೇನಗ ಒಂಥರ ಬೋಡಿಗೆ ಕುಲ್ದಿತ್ತು ಪಂಡ ಮಲ್ಲ ಮೇಜರ್ ಆಕ್ಸಿಡೆಂಟ್ ಆದು ಬಕ್ಕ ಯಾನು ಆಪ್ಷನ್ ಇಜ್ಜಿಂಕ್ಲೆಗೆ ಫೀಲ್ಡ್ ವರ್ಕ್ ಪೋಡಾನ ಗಾಡಿ ಬೋಡೆ ಹಾಕೊಂಡು 2 ವೀಲರ್ ಓಕೆ ಪ್ರತಿ ಒಂಜಿಕ್ಲ ರಿಕ್ಷೋಡ್ ಪೈರ ಹಾಪುಜಿ ಬಸ್ ಇಟ್ಲ ಆತು ಪೂರ ಒಂಜಿ ಕಡಿಟ್ಟು ಫೀಲ್ಡ್ ವರ್ಕ್ ಪೈರ ಹಾಪುಜಿ ಪಂಡದೆ ಅನ್ 2 ವೀಲರ್ ಪೋಂದೆ ಉಲ್ಲೆ ಓಕೆ ಆಂಡ ಎನ್ನಲಕನಿ ಎತೋ ಜನ ಗಾಡಿಡ್ ಪೋಪಿನ ಲೇಡೀಸ್ ಉಲ್ಲೇರು ಸ್ಪೆಷಲಿ ಅಕ್ಲಿಗೆ ನರ್ವಸ್ ಆಪ್ನ ಆ ಒಂಜಿ ಜಾಗೆಡು ಒಡಕ್ಕಂದು ಬೂರುನ ಪತ್ತುನ ಪಂಡದು ಆ ಒಂಜಿ ಸರ್ಕಲ್ ತೂನಗನೆ ಪೋಡಿಗೆ ಹಾಕೊಂಡು ದಯಮಂತದ ನಿಕ್ಕೊಂಜಿ ಈ ಒಂಜಿ ರೋಡು ಎತ್ತು ತಗ್ಗು ಗುಂಡಿ ಅಲ್ಪ ಒಂಜಿ ದಯಮಂತ ಕ್ಲೀನ್ ಒಂಜಿ ಡಾಮರ್ ಪಾಡ್ದು ಬಿಟ್ಟು ಆತ ಜಾಗೆ ಫುಲ್ಲು ತುಂಡು ಆತನು ಏಪ ಇಂಚ ಮಗತ್ತು ಬೂರುನ ಪನ್ನೇರಾಪಿ ತುಲಿ ಆ ಪೊಣ್ಣನ ಮಿತ್ತು ಲಾರಿ ಹರಿದು ಬೋತುನು ಡೆತ್ ಆಂಡ್ ಬಾಳಿ ಬದುಕುನ ಬಾಲ್ಯವು 22 ವರ್ಷದ ಪುಣ್ಣವು ಗೊತ್ತಂಡ ಮಸ್ತ್ ಬೇಜಾರಾಪುಂಡು ಸೊ ಯಾನು ಈ ಮೂಲಕ ಅದು ಪನ್ನೊಂದಿಲ್ಲ ದಯಮಂತದ ಒಂಜಿ ರಿಕ್ವೆಸ್ಟ್ ರೋಡ್ ಎಂತೂ ಅಗೆಲ್ಲ ಒಂದುಂಡು ತಮ್ಮರಣಿದ ಇನ್ಸಿಡೆಂಟ್ ರೋಡ್ ಅಗೆಲ್ಲ ಒಂದುಂಡು ಮಸ್ತ್ ಖುಷಿತ ವಿಷಯನೇ ಅಂಚೆ ನಂಜಿ ಆ ಒಂಜಿ ಸರ್ಕಲ್ ದಲ್ಪದ ಒಂಜಿ ಗುಂಡಿದ ರೋಡ್ ನಂಜಿ ದಯಮಂತದ ನೆಕ್ ಪಟ್ಟಿನ ಅಧಿಕಾರಿನ ಕೊಲು ಒಂಜಿ ದಯಮಂತದ ಒಂದೇನೊಂಜಿ ಸರಿಮಂತ್ ಕೊರ್ಲಿ ರೋಡ್ ಕ್ಲೀನ್ ಇತ್ತನಂಡ ಬಕ ಆ ಒಂಜಿ ಜಾಗೆಡು ಆ ಒಂಜಿ ಬಸ್ತಕ್ಕಲ್ಲ ಒಂಜಿ ಹಾರ್ನ್ ಹಾಕಂದಿಲ್ಲಕ ಅಲ್ಪ ಒಂಜಿ ನಿಶಬ್ದ ರಹಿತ ಪಂಡದ ಒಂಜಿ ಒಂದು ಪಾಡ್ಲಿ ಹಾರ್ನ್ ಪಾಡ ಕೆಲದಕ್ಕಲು ಉಂಡತ್ತ ಅವ್ವ ಒಂಜಿ ಟೆನ್ಷನ್ ಉಪ್ಪೇರು ಪಾಪ ಸ್ಪೆಷಲಿ ಮಿಡ್ಲ್ ಏಜ್ ದಕ್ಕಲು
ಟೂ ವೀಲರ್ ಪೋನು ಪೇರು ಅಕ್ಲಿಗೆ ಅವನಿ ಕರ್ಕಶ ಸ್ವರ ಬನ್ನಗ ನರ್ವಸ್ ಅದು ಒಲ್ತುಡ್ದು ಓಡಿ ಮುಟ್ಟ ಪೋಪೇರು ಗೊತ್ತಾಂಡ ಸೊ ಅಂಚ ಅವನಿ ಉನ್ನನ್ಪ್ಲಿ ಬಕ ರಡ್ಡನೆ ಪಂಡ ಯಾನ್ ಮುರಣೆ ಮಟಂದ ಕಜಿಪುದ ಬಂತದಿತ್ತೆ ಐಟ್ ಎಂಕ ಎಡ್ಡೆನೆ ಕಮೆಂಟ್ಸ್ ಬೈದಿನ್ ಪಾಪ ಒಂಜಿ ಡಾಬಾ ಸ್ಟೈಲ್ದ ಮಟನ್ ಅಂದು ಐಟನ್ ಟೈಟಲ್ ಡಿ ಪಾಡ್ದಿತ್ತೇನು ಈ ಒಂದು ರೆಸಿಪಿಯನ್ನು ನಾನು ಚಾಲೆಂಜ್ ಮಾಡಿ ಹೇಳ್ತೇನೆ ಯಾರು ಮಾಡಿರ್ಲಿಕ್ಕಿಲ್ಲ ದಯಗೆ ಪಾಡ್ದೀನಿ ಟೈಟಲ್ ಅಂದು ಪನ್ನಗ ಐಟ್ ಒಂಜಿ ಇಡೀ ಕೊತ್ತಂಬರಿ ಬಕ ಜೀರಿಗೆ ಬಕ ಪೆಪ್ಪರ್ ಇಡೀ ಲವಂಗ ಪುರ ಇಡೀ ಪಾಡ್ದೆ ದಯಗಂದು ಪನ್ನಗ ಅವು ಡಾಬಾ ಸ್ಟೈಲ್ ದ ಮಟಂದ ಕಜಿಪ್ ಮಂತದಿತ್ತೀನಿ ಓಕೆ ಕೆಲದಕ್ಕಲು ಪಂಡಿರು ಪಾಪ ಅಕ್ಕಲ ಸಜೆಷನ್ ಕೊಡ್ತೀನಿ ನಾನು ಅಕ್ಲೇದಲ್ಲ ಪನ್ಪಿಸಿದ್ದೆ ಪನ್ನೊಂದಿ ಪೋಪೆದ ಅದಂದು ಅಕ್ಕಲು ಪನ್ನಿ ಈರೆಗ್ ಕೊರಿಯಂಡರ್ ಪೌಡರ್ ಪಾಡ್ದಲ್ಲ ತಂದು ಆ ಒಂದು ಟೊಮೆಟೊ ಆನಿಯನ್ದ ಪೂರ ಮುಂಚೆ ಫ್ರೈ ಮನ್ಪುನಾಗ ಐಟಿಯನ್ನು ಸರಿ ತೂಲಿ ಆ ಒಂಜಿ ವೀಡಿಯೋ ಇಡ್ಬೋದು ಕೊರಿಯಂಡರ್ ಪೌಡರ್ಲ ಪಾಡ್ದೆ ಫ್ಲೇವರ್ಗೆ ಓಕೆ ಸೊ ಇಡೀ ಕೊತ್ತಂಬರಿ ದಾಯಗ ಪಾಡ್ದೀನಿ ಇಂದು ಪನ್ನಗ ಫ್ಲೇವರ್ ಬರ್ರೆ ಪಾಡ್ದೀನಿ ನಿಕ್ಲೆಗ್ ಒಂತೆಲ್ಲ ಪಾಡೋಲಿ ಜಾಸ್ತಿ ಎಲ್ಲ ಪಾಡೋಲಿ ಅವು ಫ್ಲೇವರ್ ಬಕ್ಕ ಎಣ್ಣೆಡ್ ಫ್ರೈ ಅನ್ನಗವು ಪಜ್ಜಿ ಮೂರಿ ಪೋಪುಣು ಯಾನು ಆಯಿಲ್ ಬಕ್ಕ ಗೀಟ್ ಫ್ರೈ ಮನ್ಪುನಾಗ ಅವು ಪಜ್ಜಿ ಮೂರಿ ಪೋಪುಣು ಓಕೆ ಸೊ ಅಂಚ ಅಕ್ಲಕ್ಕೆ ಏನಂದಿತ್ತೀರ ಅವು ಇಡಿತ ಬದಲಿ ಪೌಡರ್ ಪಾಡ್ರೆ ಅಂದ ಪೌಡರ್ ಪಾಡ್ದೇನು ತೂಲಿ ಕರೆಕ್ಟ್ ಆ ವಿಡಿಯೋ ತೂಲಿ ಟೊಮೆಟೊ ನೀರುಳ್ಳಿ ಪೂರ ಉಮ್ಮನ್ನು ಬಾಡನಗ ಕೊರಿಯಂಡರ್ ಪೌಡರ್ಲ ಪಾಡ್ದೇನು ಸರಿ ಇಟ್ಟು ತೂಲಿ ಒಂದು ಸ್ಪೆಷಲ್ ಯಾನ್ ಐಕೋಸ್ಕರ ಬಂತೀನಿ ಒಂದು ಸ್ಪೆಷಲ್ ದಾಯಗಂದು ಬಂದಾಗ ಇಡೀ ಕೊತ್ತಂಬರಿ ಇಡೀ ಜೀರಿಗೆ ಲವಂಗ ಪೆಪ್ಪರ್ ಪೂರ ಇಡೀ ಪಾಡ್ದೆ ಐಕೋಸ್ಕರ ಏನು ಸ್ಪೆಷಲ್ ಅಂತ ಬಂತೀನಿ ಡಾಬಾ ಸ್ಟೈಲ್ ಓಕೆ ಐಡ್ದಕ್ಕ ಅಂಚ ಪೂರ ಕೊತ್ತಂಬರಿ ದಾಯಗ ಅಕಾಯಿ ಪಾಪ ಅಕ್ಕಲು ಎಡ್ಡೆಗೆ ಬಂತೀನಿ ಅವೇನು ಓಕೆ ನಾನು ದೆತೊಂಡೆನು ಎಡ್ಡೆ ಪಾಸಿಟಿವ್ ಎಡೆ ದೆತೊಂಡೆ ಕುಡುಂಜಿ ಪುಂಜು ಬರ್ತದ ಐಕ್ ಅವಳ ಲಾಫಿಂಗ್ ಸಿಂಬಲ್ ಪಾಡ್ದು ಒಂದು ದಾದೆ ಗುಜ್ಜದ ಗಜಿಪುಲ ಕೊಂಡೊಂದು ಯಾನೀಗ ಆನ್ ದ ಸ್ಪಾಟ್ ನೆರ್ದೆ ಪಾಡ್ದೇನು ಅಂಡ್ ಎನ್ನ ಮಗೆ ಎಂಕ್ಲಿಡ್ಲ ಎನ್ನ ಉಂತರೊಣತೆ ಮಲ್ಲ ಮಗೆ ಇಲ್ಲ ತಾಯಿ ಎನ್ನ ಅಮ್ಮಲಕನೆ ಮಸ್ತ್ ತಿಳುವಳಿಕೆ ದಾಣು ನಿಕುಲ್ ತೂದೇಪರ್ ಜಾಸ್ತಿ ಆಯ್ ಮಸ್ತ್ ಪಣ್ಣ ಮಸ್ತ್ ಎನ್ನನು ಎನ್ನ ಕಣ್ಣನಿ ಮಸ್ತ್ ಮೋಕೆ ಮನ್ಪಾಯ ತಿಳುವಳಿಕೆ ಜಾಸ್ತಿ ಉಂಡು ಎಲ್ಲಿ ಆಗ ತಿಳುವಳಿಕೆ ಇಜ್ಜಿ ಓಕೆ ಸೊ ಮಲ್ಲ ಅವೇನು ಡಿಲೀಟ್ ಮನ್ಪಾಯೆ ಕೂಡ ರಿಪೀಟ್ ಮನ್ಪಾಯೆ ಏಪಲ ಮಮ್ಮಿ ಅಕ್ಲೆ ನೆರ್ದ ಬಂದ್ರೆ ಬಲ್ಲಿ ಅಕಲ್ನ ಪನ್ನಿನ ಪಾತಿರಗೊಂಡಕ ಈಗಲ ಅವೇ ಟೈಪ್ ಇಟ್ಟು ಲಾಫಿಂಗ್ ಸಿಂಬಲ್ ಪಾಡ್ದು ಸೇಮ್ ಅವೇ ಟೈಪ್ ಇಟ್ಟು ಪನ್ನೆ ಗುಜ್ಜದ ಈರಪ್ಪಗಂಡ ಗುಜ್ಜದ ಕಜಿಪೇನ ತಿಂತೀನಿ ಇಂದು ಕೇಳ್ನೆಂದು ಐಟ್ ರ್ಯಾಶ್ ಇಟ್ಟು ಪಾತಿರ್ಲ ಕಲೆಜ್ಜಿ ಅಕ್ಕಳು ಪಂತಿನೆಕ್ ರಿವರ್ಸ್ಲ ಅವೇ ಟೈಪ್ ಇಡ ಆನ್ಸರ್ ಅಂತದೆ ತೂಲೆ ಎನ್ನ ಕಮೆಂಟ್ಸ್ ಇಡು ಆ ಪೊಂಜಿ ಮನ್ಪಿನಿ ಒಂದು ಗುಜ್ಜದ ಕಜಿಪುಲ ಕೊಂಡೊಂದು ಅಪಗಣ ಎನ್ನ ಆ ಪೊಂಜೆಗೆ ಪನ್ಪಿನಿ ಪೊಂಜೆ ತೂವೊಂದುಪ್ಪುಂಡು ಎನ್ನ ಬಾರಿ ಒಂಜಿ ಶೋಕ ಆಪುಂಡ್ಗೆ ಪನ್ಪಿರು ಮಸ್ತ್ ಖುಷಿ ಆಪುಂಡು ಹಿಂಗೆ ಕೀರ್ ಪಾತಿರ್ ನಂದು ಎನ್ನ ಕುಡುಂಜಿ ರೂಪಲ ತೂಲಿ ಯಾನು ಏತ್ ಎಡ್ಡೆ ಪಾತಿರು ಆತೆ ನಿಕ್ಲಂಚಿನ ಪುಲ್ಚಟ್ನಕ್ಲಿಗೆ ಕರೆಕ್ಟ್ ಆದ ಆನ್ಸರ್ ಕೊರ್ರಲೆ ಎಂಕು ಗೊತ್ತುಂಡು ಓಕೆ ನಿಕ್ಕುಲೊಂಜಿ ಯೂಟ್ಯೂಬ್ ಚಾನಲ್ ಓಪನ್ ಅಂತದು ನಿಕ್ಕುಲಿಂಚ ಪ್ರೆಸೆಂಟೇಷನ್ ಕೊಡ್ದು ಪಾತಿರ್ಲ ತುಕ ನಿಕ್ಲೆ ಪಾತೆರ ಒಂದು ದಯಗಂದು ಪನ್ನಗ ನಿಕ್ಲೆಗ್ ಇತ್ತಿನಕ್ಲೆಗ್ ಬೆಲೆ ಕಟ್ಟದು ಇತ್ತಿನಕ್ಲೆಗ್ ಪುಲ್ಚಟ್ಲಗ ಕಮೆಂಟ್ಸ್ ಪಾಡ್ನ ಮಾತ್ರ ನಿಕ್ಲೆಗ್ ಗೊತ್ತುಪ್ಪುಂಡು ತುಕ ನಿಕುಲ್ ಚಾನಲ್ ಪಾಡ್ದು ಅಂಚನೆ ಪ್ರೆಸೆಂಟೇಷನ್ ಕೊರ್ಲೆ ತುಕ ಹೌದಾಗ ಕೊರ್ರಾಪಿಜಿ ಪನ್ಪುಣು ಈ ಪೊಂಜು ಐಟ್ ಉಂಡು ಆ ಪೊಂಜನ ಒಂದು ಕಮೆಂಟ್ಸ್ದ ಒಂದು ಸೆಕ್ಷನ್ ಓಪನ್ ಅನ್ಪುನಾಗ ಎಂಕ್ಲಿಗ ಅಕ್ಲಿಗೆ ವೇಟಿ ಅಂತ ಉಪ್ಪವೇನು ದೇ ತೂಲೆ ಈ ಪೊಂಜುನ ಆ ಪೊಂಜುನೊಣ್ಣತ ಹೆಂಗೆ ಮನಸ್ಸು ಮಂತುನೊಣ್ಣತ ಡೀಪಿಲ್ನ ತೂಪೋಲಿ ನಿಕ್ಲೆ ಗೊತ್ತಾಂಡ ಮೊಕಲಿನಕ ದೆತ್ತು ಬಡ್ದಿನ ಬುದ್ಧಿ ಎನ್ನೆಜ್ಜಿ ದೇ ತೂಲಿ ಆ ಪೊಂಜು ಬರೀತಿನ ಒಂದು ಐಕೆ ಎನ್ನ ಆನ್ಸರ್ ತುಲೆ ರಿಪ್ಲೈ ಒಂದು ಎನ್ನ ಮಗೆ ಪನ್ನಿ ದಯಪಂಡ ಅಂಚ ಪನ್ನಕ್ಲಿಗ ಅಂಚನೆ ತೆಲಿ ಕೆಡಂಜಿ ಅಡೇನೆ ದೀವೋಡು ಪನ್ನ ಬೆಚ್ಚ ನೀರು ತೇತಿಲ ಕಾವಡು ಗೊತ್ತಾಂಡ ಈ ಪೊಂಜನ ಐಡ್ ತುಂಬುದ ಒಂದು ತುಪ್ಪೆ ಅಕ್ಲ ಪ್ರೊಫೈಲ್ ಒತ್ತುನಗ ಅಕ್ಲು ಏತ್ ಮೆಸೇಜ್ ಪಾಡ್ದಿರ ಅಂತೂಲಿ ಅಕ್ಲ ಪ್ರೊಫೈಲ್ ಒತ್ತುನಗ ಏತ್ ಮೆಸೇಜ್ ಪಾಡ್ದಿರ ಇಂಚ ಬರ್ಪುನು ಆ ಪೊಂಜಿ ಎಂಕ್ ಏತ್ ಪಾಡ್ದು ನಂದು ಮೆಸೇಜ್ ಕಮೆಂಟ್ಸ್ ಓಕೆ ಐಟ್ ದುಂಬು ಪುರ ಎಡ್ಡೆನಿತ್ತನು ಗ್ರೀನ್ ಟೀ ಎದಗ ಪಂಡ ಎಡ್ಡೆ ಪೊಂಜೆಗೆ ಫಸ್ಟ್ ಆಫ್ ಆಲ್ ಈರುಂಡತೆ ಪಾಡ್ದಿನ ಕಮೆಂಟ್ಸ್ ಪೊಂಜೆಗೆ ಏನು ಪನ್ಪಿನಿ ಫಸ್ಟ್ಗೆ ಕರೆಕ್ಟ್ ಸೆಂಟೆನ್ಸ್ ಪಾಡ್ದು ಕಮೆಂಟ್ಸ್ ಬರೇರೆ ಕಲ್ಪುಲಿ ಒಂಜನೇ ಪಾಯಿಂಟ್ ಗ್ರೀನ್ ಟೀ ಎದಗ ಪಣ್ಣ ಎಡ್ಡೆ ಅಂದ್ ಪಾಡು ಎಡ್ ಅಂದ್ ಪಾಡ್ದು ಎದಗ ಪಣ್ಣ ಎಡ್ ಈರು ಪಾತೆನಕ್ಕೆ ಏನರೆ ತುಂಬ ಶೋಕ ಆಪುಂಡು ಅಕ್ಕ ಬಕ್ಕ ಇಂಚಿನ ಅಕ್ಕ ಎಂಕ್ ಮಸ್ತ್ ಸಮಯ ಹಿಡ್ದು ಅಂಚಿ ಮಂಡೆ ಬೇನೆ ಆಪುಂಡು ಮಂಡೆ ಬೇನೆ ಫಸ್ಟ್ ಉಂಡತೆ ಯಾನ್ ಇರೆಗೆ ಪನ್ಪಿನಿ ನಿಕ್ಲಂಚಿನ ದೆತ್ತು ಬರ್ದಿನ ಪುಂಜಲೆಗೆ ಪನ್ಪಿನಿ ಮಂಡೆ ಬೇನೆ ಫಸ್ಟ್ ಉಂಡತೆ ಬಾಕಿ ದಕ್ಕಲ ಬಗ್ಗೆಲ್ಲ ಎಡ್ಡೆ ಮನಸ್ಸು ದಿಯರ ಕಲ್ಪಲಿಗೆ ಎಡ್ಡೆ ಥಿಂಕಿಂಗ್ ದಿಯಲೆ ಒಂಜನೇ ಪಾಯಿಂಟ್ ಎರಡನೇ ಪಾಯಿಂಟ್ ಉಂಡತೆ ಬೇತಕಲ ಕಾರು ಐಪಿನ ಬುಡ್ಲಿ ಬೇತಕಲ ಕಾರು ಐತನ ಉಂಡತ ನಿಕ್ಲ ಕಾರು ಐಪರ ದೇವರಂಜಿ ಕಾತೊಂದುಪ್ಪರು ಓಕೆ ಎಡ್ಡೆ ಮನಸ್ಸು ದೀನ ಮಾತ್ರ ನಿಕ್ಲೆಗ್ಲ ಎಡ್ಡೆನೆ ಹೆಲ್ತ್ ಕೊರ್ದುಪ್ಪರು ದೇವರು ಇಂಚಿನ ಪುಲ್ಚಟ್ ಬಾಕಿ ದಕ್ಲೇನು ಕಾರ್ ಐತೆ ನಾನು ಯಾನೊಂಜಿ ಮಲ್ಲ ಜನಾಯ ನಿಕ್ಕಲ್ನ ಕಮೆಂಟ್ಸ್ ನಿಕ್ಕುಲು ವಾ ಟೈಪದ ನರಮನೆಯಲ್ಲಿ ಗೊತ್ತಾಪು ಒರಿಯನು
ಮುಕ್ಕಾಲ್ ದಕ್ಕದು ಒಂಜಿ ಕಮೆಂಟ್ಸ್ ಮಾಡಿಬಿಟ್ಟಿಗೆ ಆನೊಂಜಿ ಮಲ್ಲ ಗನಂದಾರಿ ಪಂಡ ತಿನ್ನೊಚ್ಚಿ ನಿಕ್ಲ ಕಮೆಂಟ್ಸೇ ಗೊತ್ತಾಪುಂಡು ನಿಕ್ಲಿಗೆ ಏತ್ ಇಂಚೆಂಚ ಆಪುಂಡು ಈ ಪೊಂಜೋನ ತೆಲಿಕೆಡೆ ಗೊತ್ತಾಪುಂಡು ತೊಲೆ ತೆಲಿಕೆಡೆ ಗೊತ್ತಾಪುಂಡು ಈ ಪೊಂಜಿಗೆ ಏತ್ ಜಾಲವೇದಿನಂದು ಈ ಪೊಂಜು ಅಪಗಂಡ ಸತ್ಯಗೆ ಈ ಪೊಂಜು ಅಪಗಂಡ ಗುಜ್ಜದ ಗಜಿಪು ತಿಂದೆ ಗೊತ್ತು ಈ ಪೊಂಜು ಮಟನ್ ಕನ್ನಡ ತೂತಿನಿ ಹೆಚ್ಚಿ ಏರೆ ಯಾವಡು ಒಂಜಿ ಕಜಪುದ ರೆಸಿಪಿ ಮನ್ಪುನಾಗ ಯೂಟ್ಯೂಬರ್ನಕ್ಲೆ ಗೊತ್ತುಂಡು ಅವೇನು ಕಟ್ಟು ಮನ್ಪುನ ಪತ್ತುನ ಬಾಜೆನ ಅವು ಒಂದು ರಾಸಿ ನಿಕುಲು ಬ್ಯಾಕಪ್ ಸಿನ್ ತೂಪಾರ ನಿಕುಲು ಎಂಕುಲು ಬಂಗಾರಪಿನ ನಿಕುಲು ತೂಪಾರ ಇಜ್ಜಿ ನಿಕುಲು ಬರ್ತಾರ ಆರಾಮಡಂಜಿ ಒಯ್ತುದಂಜಿ ಡಮ್ ಅಂದು ಕಮೆಂಟ್ಸ್ ದಕ್ಕ್ಯಾರು ನಿಕುಲಂಚಿನ ಕಮೆಂಟ್ಸ್ ಎಂಕ್ ದಾಲ ಎಫೆಕ್ಟ್ ಆಪುಜಿ ಗೊತ್ತಾನ ನಿಕುಲು ಏತ್ ಪಾಡಿರ್ತುಲ ಅಂಚಿನ ಪುಲ್ಚಟದ ಎಂಕುಲು ನನಲಾತು ಗ್ರೋತ್ ಆಪಿನಿ ಎಂಕ್ಲನ ಬೇರಿ ಸಹಾಯ ದೇವೇರೊಲ್ಲಿರು ನಿಕ್ಲಂಚಿನ ಪುಲ್ಚಟ್ ನಕಲು ಉಂಡತ ನಿಕುಲು ಕಂತೊಂದೆ ಪುಪ್ಪಿ ನಂದತ್ತ ತುಲಿ ನಿಕ್ಲಂಚಿನ ಪುಲ್ಚಟ್ ನಕಲು ಉಂಡತ ಎಂಕುಲು ಭಂಗ ಬತ್ತದ ಮಿತ್ತು ಮಿತ್ತು ಬರೋಂಗಿಲ್ಲ ದಯಪಣ ಎಂಕುಲು ಏರಲ್ಲ ಮಂಡ್ಯಾಕುಜ ಗೊತ್ತಾಂಡ ನಿಕ್ಲಂಚಿನ ಪುಲ್ಚಟ್ ನಕಲು ಉಂಡತ ಕುಡರೇನು ಕಾರು ಇತ್ತದು ನಿಕ್ಲಿಗೆ ಬೇತೆ ಬೇಲೆಜ್ಜಿ ನಿಕುಲು ಕಣ್ಣನಲ್ಲೂ ಕಂತು ಪಾಡು ನೀನು ಬೇಯ್ಪದ ತಿಂಪಿನಿ ನನ್ನ ಪುಡ್ಸೋದು ಪುನಃ ಎತ್ತಿನಕ್ಲಿಗೆ ಅಕ್ಕಲ ಎಕರೆ ಮೊಕ್ಕಲ ಎಕರೆ ಕುದ್ದು ಬೆನ್ನೆಗೆ ಅಪಗ ನಿಕ್ಲಿಗೆ ಬಾಕಿದಕ್ಕಲ ಬಗ್ಗೆ ಆಲೋಚನೆ ಮನ್ಪರೆ ಟೈಮ್ ಉಪ್ಪುಜಿ ಬೆನ್ನೆ ಕಾಸು ಮನ್ಪುಲೆ ಬಿಸಿದಿಲೆ ಮೈಂಡ್ ಅಪಗ ನನ್ನರೇನ ಮೂಚಿನ ವ್ಯಕ್ತಿನ ಬಗ್ಗೆ ಆಲೋಚನೆ ಮನ್ಪೆರೆ ನಿಕ್ಲಿ ಟೈಮ್ ತಿಕ್ಕುಜಿ ಒಂದು ಕಣ್ಣನೆಲ್ಲ ಕಂತು ಪಾಡ್ವೇರು ಮೊಕ್ಕಲು ಬೇಯ್ಪೇರು ಮೊಕ್ಕಲು ಇಂಚನೆ ಗುಜ್ಜೆನೆ ಮನ್ಪುಂದು ದೋಜೋಡು ಇಲ್ಲಾಡು ಪಾಪ ಈ ಪೊಂಜ ಮಟನ್ ತೂತಿನೇ ಇಜ್ಜಿ ದೋಜೋಡು ಕಣ್ಣಡು ಎಂಕುಲು ಎಂಚಿನವೇ ಮನ್ಪ ಎಂಕುಲು ಒಂಜಿ ಪ್ರೆಸೆಂಟೇಷನ್ ಕೊಟ್ಟು ಯೂಟ್ಯೂಬ್ ತೂಪ ಗೊತ್ತಾಂಡ ಆ ಕ್ಯಾಮರಾ ಬತ್ತದು ತೂದು ಪ್ರೆಸೆಂಟೇಷನ್ ಕೊರ್ಪುನ ಅವೇ ಒಂಜಿ ಮಲ್ಲ ಒಂಜಿ ಒಂದು ಟ್ಯಾಲೆಂಟ್ ಅವು ಗೊತ್ತಾಂಡ ಏರೇ ಅವಡು ಎನನ ಪನ್ನದತ್ತು ಏರೇ ಒಂಜಿ ಎಲ್ಲೇ ಯೂಟ್ಯೂಬರ್ ಅವಡು ಅಕುಲು ಬರ್ಪನ ಕಷ್ಟ ಅಕುಲು ಬರ್ಪಿನ ಒಂದು ಕ್ಯಾಮರಾ ಪತ್ತದ್ದು ಕಟ್ಟು ಮನ್ಪೋಡು ಬಾಜನ ಮನ್ಪೋಡು ಅವು ಮನ್ಪೋಡು ಒಂದು ಮನ್ಪೋಡು ಬ್ಯಾಕಪ್ ದ ಸೀನ್ ನಿಕುಲ್ ತೂಪರಾಕನ ಸ್ಟ್ರಗಲ್ ಬತ್ತೇರು ಒಯ್ತುದೊಂಜಿ ಕಮೆಂಟ್ಸ್ ಮಾಡೀರು ನನ್ನ ಕಮೆಂಟ್ಸ್ ಮಾಡಿದಾಗ 10 ಸಲ ಆಲೋಚನೆ ಮನ್ಪುಲಿ ನಿಕ್ಲಂಚಿನ ಕಮೆಂಟ್ಸ್ಲಿ ಈ ಪೊಂಜನ ಕಮೆಂಟ್ಸ್ ದಯ ದೀತಿನ ಮಂಡ ಆ ಪೊಂಜ ಐಕದಕ್ಕ ಯಾನು ಆನ್ಸರ್ ಮಂತದೆ ಯಾನು ಐಕ್ ದೀತಿನಿ ನಾನು ಬಾಕಿದ ಕಚಡ ಬಟ್ಟಿಗೆ ಒಯ್ತು ನೆರಪೇನ ಅಡೆನಿ ದೆತ್ತು ಬ್ಲಾಕ್ ಮನ್ಪೇನ ನಂಚಿನ ಕಜೋಲೇನ ಕಮೆಂಟ್ಸ್ ದೀಪು ಜಾನ ಮೊಕುಲು ಪುರ ಉಂಡತ ಅತೃಪ್ತ ಆತ್ಮನಕುಲು ಮೊಕುಲಿಗೆ ಬಾಕಿದಕ್ಕಲು ಎಡ್ಡೆ ಡ್ರೆಸ್ ಪಡ್ರ ಬಲ್ಲಿ ಬಾಕಿದಕ್ಕಲು ಎಡ್ಡೆ ಕಜಿಪ್ ಮನ್ಪೆರೆ ಬಲ್ಲಿ ಬಾಕಿದಕ್ಕಲು ಖುಷಿ ಪಡೆಯರಲ್ಲಿ ಬುಲ್ತೊಂದಿಪ್ಪುಡು ಬುಲ್ತಿನ ಎಂಕು ವಾ ಏತು ಸಬ್ಸ್ಕ್ರೈಬರ್ ಬರ್ಪಿನಿ ಯಾನಂಜಿ ಪಿದೆ ಅಪಗಣಿ ನಿಕಲ ಮಂಡಿಡು ಎಂಕುಲು ಇತ್ತಿನಾದ ಸಮಯ ಬುಲ್ತೊಂದಿಪ್ಪುಡು ನಿಕ್ಲೆಗೆ ಬುಲ್ತಿನ ಮಸ್ತ್ ಸಬ್ಸ್ಕ್ರೈಬರ್ ಬರ್ಪಿನಿ ಅವೇ ಒಂಜಿ ಖುಷಿ ಒಂಜಿ ನಾ ತಿಂದಿನ 10 ಎಡ್ಡೆ ಡ್ರೆಸ್ ಪಾಡ್ನ ಆನೆ ಕೆಲದಕ್ಕೆ ಅನ್ಸಬ್ಸ್ಕ್ರೈಬ್ ಅಂತದ್ದು ಬೊಪ್ಪಿನಿ ಅಪಗಣ ಜನಕಲ ಮೆಂಟಾಲಿಟಿ ತುಲೆ ಮುಕ್ಲಿಗೆ ಖುಷಿ ಟೂಪುನ ತುಯ್ಯರ ಬಡ್ಚಿ ಮುಕ್ಲಿಗೆ ಬುಲಿತೊಂದು ಪೋಡು ಅಂಚಾಣ ಮಾತ್ರ ಮುಕ್ಲಿಗೆ ಒಂಜಿ ಖುಷಿ ಹ್ಯಾಪಿನಿ ಅಂಚಿನ ಮೆಂಟಾಲಿಟಿ ತುಲೆ ಏಪ ನನ್ನೂರಿನ ಬಗ್ಗೆಲ್ಲ ಒಂಜಿ ಎಡ್ಡೆ ಪಾಸಿಟಿವ್ ಥಿಂಕ್ ಮಂತದ್ದು ಶೇ ಪಾಪ ಎಡ್ಡೆ ಬಂಗ ಬರ್ಪುಂಡು ಪೊಂಜು ಗ್ರೋತ್ ಆವಡ ಪಂಡದು ಏಪ ನಿಕ್ಲ ಉಡಾಡ್ದು ಬರ್ತನು ಅಪಗ ನಿಕುಲ್ಲ ತನ್ನತಿಗೆ ಗೊತ್ತಿಜಂದೆ ನಿಕುಲ್ಲ ಗ್ರೋತ್ ಆಪಾರು ಎದುರ್ದಕ್ಲ ಮಿತ್ತಲ ಎಡ್ಡೆ ಭಾವನೆ ದಿಲೆ ಅಪಗ ನಿಕ್ಲಿಗೆ ಗೊತ್ತಾಪುಜಿ ಆತ ಗ್ರೋತ್ ಆಪಾರ ನಿಕುಲು ಒಂದು ಈ ಪೊಂಜ ನಾಂಡೆ ಹುಡೋರಿಗೆ ఆయన పుదర్ మోహన్ రావు పండుదు ఐడు దుంబు యాన ఆయ ఆణ పొన్న ఇంక ಗೊತ್ತುಜಿ ಕೆಲದಕ್ಕೂ ಆಂಜೋಲ್ನ ಐಡಿಡು ಪೊಂಜೋಲ್ಲ ಬರ್ಪೇರು ಓಕೆ ಎಂಕ ಆನೆಯವರ ಒಂಜಿ ಪೊಂಜು ಬತ್ತದಿತ್ತಂಡು ಯಾನು ಆರ್ನ ಬೊಡಿದಿ ಯಾನೊಂಜಿ ಮೀಟಾಪ್ ನಂಜಿ ಬಾಂಬೆದ ಅಮ್ಮನೊಂಜಿ ಮೀಟಾಪ್ ನಂಜಿ ಒಂದಿತ್ತನು ಐಟ್ ಎಂಕ್ಲೇರೆ ಮೀಟಾವಡು ಯಾನು ಅರ್ನ ಬೊಡಿದಿ ಈ ಐಡಿಡು ಅಂತ ಪಂದಿತ್ತೇರು ಓಕೆ ಸೊ ಆಂಜೋಲ್ನ ಐಡಿಡು ಪೊಂಜೋಲ್ಲ ಬತ್ತದುಪ್ಪೇರು ಪೊಂಜೋಲ್ನ ಐಡಿಡು ಆಂಜೋಲ್ಲ ಬತ್ತದುಪ್ಪೇರು ನೆಟ್ ಹೊರರ ಕಮೆಂಟ್ಸ್ಡು ಸೊ ಒಂಜಿ ಅವರಿಗೆ ಮೋಹನ್ ರಾವ್ ಪಂಡದು ಎನ್ನ ಐಡ್ದು ಮುದೊಂಜಿ ಉಂದಿತ್ತನು ಬ್ಲೂ ಕಲರ್ದೊಂಜಿ ವೈಟ್ ಬ್ಲೂ ಟಾಪ್ ವೈಟ್ ಪ್ಯಾಂಟ್ ಪಾಡ್ದು ಐಟ್ ಏನೊಂಜಿ ಶಾರ್ಟ್ಸ್ ಉಂಡು ತುಲಿ ಈ ಶಾರ್ಟ್ಸ್ ಉಂಡು ತುಪ್ಪ ತುಲೆ ಎಂಚಿನ ಪೂರ ನರಮನೆಯಲ್ಲಿ ಪನ್ಪೇನು ಒಂದು ಎಂಕ ಬಣ್ಣದತ್ತು ಪೂರ ಯೂಟ್ಯೂಬರ್ ನಕ್ಲೆ ಬರ್ಪುಂಡು ಎಂಕೊಂಜಿ ಸ್ಪೆಷಲ್ ಆದತ್ತು ಪಾಪ ಪೂರ ಯೂಟ್ಯೂಬರ್ ನಕ್ಲೆ ಬರ್ಪುಂಡು ಕೆಲದಕ್ಲು ಏನಲಕನೆ ಜೋರುಲ್ಲೆ ರಕ್ಲು ಪಾತೇರು ಕೆಲದಕ್ಲು ಮಾತ್ರ ಪಾಪ ಮನಿ ಪಂದಿ ಕುಳ್ಳಿರು ತುಲೆ ಒಂದಿಟ್ಟೊಂಜಿ ತುಲೆ ಈ ಒಂಜಿ ವಿಡಿಯೋ ನೆಟ್ ಏನು ಪಾಡ್ದಿತ್ತೇನು ಎಂಚಿನ ಗೊತ್ತನ ನಾನು ಸ್ವಲ್ಪ ಸ್ಲಿಮ್ ಆಗಿದ್ದೇನೆ ಅಲ್ವಾ ಅಂದು ಪಾಡ್ದಿತ್ತೇನು ಯಾನಪ್ಪಗ ಒಂಚೂರು ಸಪರನೆ ಆದಿತ್ತೇನು ಓಕೆ ಗ್ರೀನ್ ಟೀ ಪ್ರಿಪೇರ್ ಒಂದಿತ್ತೆ ಎಂಕು ಹೊರರ ಟೈಮ್ ಉಪ್ಪುನಾಗೆ ಫ್ರೀ ಉಪ್ಪುನಾಗೆ ನಾನು ಐಕದಕ್ಕ ಡಯಟ್ ಮನ್ಪೆ ಉದಾಸೀನ ಹುಡುಪೆ ಅವು ಬೇತೆ ವಿಷಯ ಆಂಡ ಈ ಒಂಜಿ ಒಂದು ಪಾಡ್ನಾಗ ಆಯನೆ ಬತ್ತದು ಈರರ ಸೀರೆ ತುಲ್ಲಿಗೆ ಅಪ್ಪಗ ಗೊತ್ತಾಪ ನೀರಿನ ತೋರ ಅಂದು ಒಂದು ನಿಕುಲಿತ್ತೆ ಆಲೋಚನೆ ಉಂಟು ಒಂದು ಆಣ ಪೊಣ್ಣ ಅಂದ್ರೆ ನಿಕುಲ ಆಲೋಚನೆ ಅನ್ಪಲಿ ಈರರ ಸೀರೆ ತುಲ್ಲಿಗೆ ಅಪ್ಪಗ ಆಣ ಪಣ್ಣೆ ಗತ್ತೆ ಅಪ್ಪನಂದು
ಆಂಡೆ ಐಡ್ದಕ್ಕ ತುಲಿ ಆಯ ತೂಂದು ಉಪ್ಪಿ ಆಣ ಪೊಂಜೋ ಗೊತ್ತು ಜಂಕ್ ಅಕ್ಕಳು ತೂಂದು ಉಪ್ಪಿ ಆಂಡ ಆಯಗ ಸಾಮಾರಡ್ಡು ಜೇಕದಂಡ ಅಲ್ಪನಿ ಬ್ಲಾಕ್ ಮಂತದೆ ಮುಚ್ಚಿಗಸ್ತೆ ತೂವಡು ತುಲ ಈ ಒಂಜಿ ವಿಡಿಯೋಗೆ ಬೈದಿ ಬತ್ತದು ಕಮೆಂಟ್ಸ್ ಡಮ್ ಡುಮ ಡಮಾರು ಪಂಡದು ಪಾಡ್ದೆ ಇಂಬೆ ಎಂಕತ್ತು ಇಂಬೆನ ಅಪ್ಪೆಗ್ಲ ಇಂಬೆ ಇಂಚೆನೆ ಪನ್ಪಿನಿ ಉಂಜ ಪೊಂಜೋ ಆಂಡಲ ಪೊಂಜೋಗ್ಲ ಇಂಚೆನೆ ಪನ್ಪಿನಿ ನಾನು ಆಂಜೋನ ಐಡಿಡ್ ಪೊಂಜೋ ಬತ್ತದ ಪೊಂಜೋನ ಐಡಿಡ್ ಆಂಜೋ ಬತ್ತದ ಮೊಕ್ಕಲೇನ ಮೆಂಟಾಲಿಟಿ ಕಜ ಹೊಡ್ದುಲ ಕಡೆ ಪಾಯಿಂಟ್ಯಾನೆ ಪನ್ಪಿರದ ಟಾಯ್ಲೆಟ್ದ ಕಡೆ ಮೊಕ್ಕಲ ಮೈಂಡ್ ಇಂಬೆ ಮೂಲು ಕಮೆಂಟ್ಸ್ ಬತ್ತು ಪಾಡ್ದಿನಿ ಇಂಬೆನ ಅಪ್ಪೆಗೆ ರಿಫ್ಲೆಕ್ಟ್ ಮನ್ಪುನು ಎಂಕತ್ತು ಇಂಬೆನ ಅಪ್ಪನ ಮೆಂಟಾಲಿಟಿ ಪುಂಜುಲ ಬಗ್ಗೆ ಇಂಚಿನ ಏತು ಚೀಪ್ ಮೆಂಟಾಲಿಟಿಂದು ಮೊಕ್ಕಲ ಕಮೆಂಟ್ಸ್ ತೋನ ಗೊತ್ತ ಆನ್ ದ ಸ್ಪಾಟ್ ಸಾಮಾರಡ್ಡು ದೆಕ್ಕದೆ ಅಂತ ದೆತ್ತದ ಬ್ಲಾಕ್ ಮಂತದೆ ಆಯ್ತು ತೂಯರಪ್ಪನು ಆಂಜೋಲೆಗ ಆಂಜೋಲ್ನ ಇಟ್ಟಿಟ್ಟು ಪೊಂಜೋ ಬತ್ತದು ಪೆರ್ಲೆ ಪೊಂಜೋನ ಇಟ್ಟಿಟ್ಟು ಆಂಜೋ ಬತ್ತದು ಪೆರ್ಲೆ ನಿಕ್ಲೆಗ್ ಆತು ನಿಕ್ಲೆಗ್ ಇಂಚೆಂಚಾನ ಆಂಡ ಮಂಡಿನ ಪೋದು ಗೋಡೆಗೆ ತಾಂಟಾಲಿ ನಿಕ್ಲೆನ ನಂಜಿನ ಬಾಕಿ ತಕ್ಕಲ ಕಮೆಂಟ್ಸ್ ಬತ್ತದ ಎಪ್ಪೋಜಿ ನಿಕುಲು ಅಲ್ಪ ಬತ್ತದ ಕಮೆಂಟ್ಸ್ ನೆರ್ದು ಪಾಡ್ನ ನಿಕ್ಲ ಅಪ್ಪೆಗೆ ನಿಕುಲು ನೆರ್ಲಕ್ಕ ಯಾನ್ ಸಮರಡ್ಡ ದೆಪ್ಪೆ ನಿಕ್ಲೆನ ದೆತ್ತದ ಬ್ಲಾಕ್ ಮನ್ಪೆ ನಿಕ್ಲ ಅಪ್ಪೆಗೆ ಏತ್ ರೆಸ್ಪೆಕ್ಟ್ ಕೊಪ್ಪ ನಿಕ್ಲ ಕಮೆಂಟ್ಸ್ ತೋನ ಗೊತ್ತಾಪ ನಿಕ್ಲ ಸಂಸ್ಕಾರ ನಿಕ್ಲೆ ಅಪ್ಪೆ ಮನಕ್ಲೆ ಏತ್ ಕಲ್ಪದ್ರೆ ನಿಕ್ಲ ಕಮೆಂಟ್ಸ್ ತೋನ ಗೊತ್ತಾಪ ನಿಕ್ಲೆಗ್ ಕಲ್ಪಾದಿ ನೋಡದ ಇಲ್ಲಿಡ್ದು ಮಲ್ಲ ಮುಟ್ಟಗೆ ಎನ್ನ ಜೋಕ್ಲೆನ್ ತೂಲಿ ಎನ್ನ ಜೋಕುಲು ಏರೆಗ್ಲ ವಿಡಿಯೋ ಇಡ್ಬೋದು ಕಮೆಂಟ್ಸ್ ಪಾಡ್ನ ಎನ್ನ ರಡ್ಡು ಜೋಕುಲತ್ತು ಐಕ್ ಬನ್ಪಿನಿ ಎಜುಕೇಶನ್ ಈಸ್ ಇಂಪಾರ್ಟೆಂಟ್ ಅಂತ ವಿದ್ಯಾಭ್ಯಾಸ ಹೈಯರ್ ಸ್ಟಡೀಸ್ ಮಂತನ ಏರೆಗ್ಲ ಕುಡರೆ ಪೋದು ಇಂಚ ಬಡ್ಚಂದಿನ ಕಮೆಂಟ್ಸ್ ಪಾಡುಜಿರು ನಿನ್ನ ಅಪ್ಪೆಗೆ ಈ ಪಂತಿಂಗ್ ತೋಜೋಡು ಸೊ ನಿನ್ನ ಮೆಂಟಾಲಿಟಿ ಎಲ್ಲ ಕಚರಾ ಪಟ್ಟಿ ನಿಕ್ಕಲಂಚಿನಕಲು ಉಂಡತ ಏಪಲ್ಲ ಲೈಫ್ಡ್ ಮಿತ್ತು ಬರ್ಪುಜೇರು ನಿಕ್ಕಲಂಚಿನಕಲು ಕಂತೊಂದೆ ಪೊಪ್ಪಿನಿ ಉಂಡ ಅಂದ ಅತ್ತದುಲೆ ನಿಕ್ಕಲಂಚಿನಕಲು ಕುಡರೆಗ ಒಯ್ತು ಪಾಡ್ನೊಂಡತ ನಿಕ್ಕಲಂಚಿನ ಇಂಚಗೆ ಒಂದು ಮಿತ್ತು ಉಬ್ಬಿನೊಂಡತ ರಟ್ಟು ನೀರಿಗೆ ಆಯ್ದನಿ ಮಿತ್ತಗೆ ಎಂಕ್ಲೆಗೆ ರಟ್ಟುಜಿ ಒಂದು ಇಂಚ ಉಬ್ಬಿನಾಗ ಗೊತ್ತಾಂಡ ನಿನ್ನನು ಈ ನಿಕ್ಲೆಗುಂಡತ ಅಂಚ ಪನ್ಪರತ ನಿಕ್ಲೆಗೆ ಎದುರು ಕನ್ನಡಿದಿಲೆ ನಿಕ್ಲೆಗೆ ನಿಕ್ಕುಲ್ ಪನ್ಪಿನವು ಮೊಕ್ಲಿಗೆ ಒಂಜಿ ಎಡ್ಡೆ ಡ್ರೆಸ್ ಪಾಡ್ರಜ್ಜಿ ಒಂಜಿ ಎಡ್ಡೆ ದಿನಿಯರಜ್ಜಿ ಮೊಕ್ಲಿಗೆ ಸುರಾಪಿನಿ ಎಂಕುಲು ಏತು ಕಷ್ಟ ಬರ್ಪ ಎಂಕುಲು ಸ್ಟ್ರಗಲ್ ಬೈದಿನ ನಿಕ್ಲೆ ಗೊತ್ತುಂಡ ನಿಕ್ಲೆಗೆ ಅಪಗಂಡ ಎಂಕುಲು ಬುಲ್ತಂದೆ ಎಪ್ಪೋಡು ಕಷ್ಟದನೇ ಪಾತ್ರೊಂದು ಉಪ್ಪುಡು ಅಪಗಂಡ ಮಾತ್ರ ನಿಕ್ಲೆ ಖುಷಿ ಆಪಿನಿ ಇಂಬೆ ದ್ಯಾಗ ಬೋಡು ಅಧಿಕ ಪ್ರಸಂಗ ಯಾ ನಾನು ಸ್ಲಿಮ್ ಆಗಿದ್ದೇನಲ್ಲ ಒಂದು ಪನ್ನಗ ತುಕೆ ಸೀರೆ ತಿತ್ತಿದ್ದಿತ್ತು ಪೇಲಿತಿಕೆ ಬೇಗ ಆತ ಇಂಟ್ರೆಸ್ಟಿಗೆ ಇಂಬೆಗೆ ಅಪಗಂಡ ನಿಕ್ಕುಲು ಲೆಕ್ಕ ಪಡ್ಲಿ ವಾಣ ಪುಣ್ಣ ಯಾನ್ ಕಿನ್ನರ್ ನಕ್ಲಿಗ್ಲ ಯಾನದಲ್ಲ ಕಂಡ ಮನ್ಪುಜೆ ದೇಪಣ್ಣ ಕಿನ್ನರ್ ನಕ್ಲು ನಿಜವಾದ ಎಡ್ಡೆನೆ ಅಕಲು ಶಿವ ಪಾರ್ವತಿ ನಮ್ಶಾಗೆ ಅಕಲು ಯಾನ್ ಆತ ರೆಸ್ಪೆಕ್ಟ್ ಗೊಪ್ಪೇನು ಇಂಬೆ ಐಡ್ದಲ್ಲ ಕಡೆ ಗೊತ್ತಾಂಡ ಸೊ ಕಮೆಂಟ್ಸ್ ಮನ್ಪುನ ಬಂಡ ಏರಿಗೆ ಅವಡು ತುಲ ಯಾನು ಯೂಟ್ಯೂಬರ್ ನಕ್ಲೆಲ್ಲ ಬಂದ್ಪಿನಿ ಇಂಚಿನ ಬರ ಕಚರ ಬಟ್ಟವನ್ನ ಸಾಮರಡ್ಡು ದೆಕ್ಕಲಿ ಬಕ್ಕ ಲೈವ್ ಇಡು ಆಗಲನ್ನ ಬತ್ತದು ಪುದರ್ ಬಂತು ಪಲ್ಲೆ ಮಕ್ಳು ಬೇತೆ ಬೇಲೆಜ್ಜಂದಿ ನಕ್ಲು ಮಾರಿಲು ಯಾನಿನ್ನು ಕಮೆಂಟ್ಸ್ಗೆ ರಿಯಾಕ್ಷನ್ ಕೋರ್ರೆ ಬಲ್ಲಿಂದ ಆಣ ಇಂಚಿನ ದೆತ್ತು ಬಾಡ್ದಿ ನಕ್ಲಿಗೆ ಪುದರ್ ಪಂಡದಿ ದೆಪ್ಪುಡ ಆಪನ್ ಮರ್ಯಾದೆ ಮಕ್ಳಿನ ಈ ಪೊಂಜನ ಲಂಚಿನಿ ಆ ಪೊಂಜನ ಪಂಡೆತ ಈ ಪೊಂಜೆ ಬೋಡ ಒಂದು ಪುರ ಜಕ್ಕೆ ಬೋಡ ಮಕ್ಳ ಇಲ್ಲದೇತು ನಿಕ್ಲ ಇಲ್ಲದ ಕೋರಿ ದಿಕ್ಕೆಲುಂಡತ ಆತು ಪೀನಾದೊಂದು ಪುನಃ ಅವೇನು ಒಕ್ಕುಲೆ ಬಾಕಿ ತಕ್ಕಲ ದಿಕ್ಕೆಲ್ಲ ದೇ ಒಕ್ಕ್ಯಾರೆ ಬರ್ಪಾರು ನಿಕ್ಲ ಲಾಫಿಂಗ್ ಸಿಂಬಳ್ಳಿ ಗೊತ್ತಾಪ ನಿಕ್ಲಿಗೆ ಏತು ಉಂಡು ಓಕೆ ಸೊ ಏರೆಗಾಣಲು ಒಂಜಿ ಪಾತೆನ ಉಂಡದ 10 ಸಲ ಆಲೋಚನೆ ಅನ್ಪ್ಲಿ ನಿಕ್ಲೇನು ಏರೆಲ್ನ ಬೇತೆನ ರಮನೆ ಕಾರು ವೈಪರೆ ಬರ್ತದೆ ನಿಕ್ಲೇನು ನೆಲಕಂತ ಮನ್ಪರೆ ದೇವರಂಜುಲ್ಲೆರೆ ಒಂದು ಉಂಡತ 100% ಸತ್ಯ ನೆನಪುದಿಲ್ಲಿ ಓಕೆ ಸೊ ಎಂಕುಲು ಉಂಡತ ಎಂಕ್ಲೆಗೆ ಇಂಚಾಂಡ ಯಾನು ಖಂಡಿತವಾಗಲ ದೈವ ದೇವರಿಗೆ ದೀದು ಬಿಡ್ಪೇನು ಬೊಕ ಇಂಕ ಎನ್ನ ಕಣ್ಣಿಡಿ ತುಯ್ಯರೆ ತಿಕ್ಕೊಂಡವು ಏನು ಶಾಪಲ ದೀಪ ಜನ ಜಸ್ಟ್ ಒಂಜಿ ಎಂಕುಲೊಂಜಿ ಅಲ್ಪ ಬುಲ್ಪತ್ತಂಡ ತೋಜಿದ್ ಬರ್ಪುಂಡು ಓಕೆ ಫ್ರೆಂಡ್ಸ್ ಏನು ಪಾತೆ ನಾನು ಮಸ್ತ್ ಅಂಡ ಇತ್ತೆ ನನ್ನ ಅಮ್ಮಲ ಅಲ್ಪ ವೆಯ್ಟ್ ಮಂತೊಂದು ಉಪ್ಪಿರು ಓಕೆ ನಾನು ಏನು ಒಂದು ಇನ್ನಿತ ಬ್ಲಾಗಡೆ ನನ್ನ ಅಮ್ಮನ ಒಟ್ಟಿಗೆ ಪಾತೆನ ಪತ್ತನ ಒಂದು ಉಪ್ಪುಂಡು ಓಕೆ ಫ್ರೆಂಡ್ಸ್ ನಾನು ಅಲ್ಪ ತಿಕ್ಕಲ್ಲಿ ಯಾನು ಅಮ್ಮನ ಎಲ್ಲ ಬೈದೆ ಬೇರೆ ನಂಗೆ ಇದುಲ್ಲ ಕಾಫಿ ಮತ್ತೊಂದು ರೆಡಿ ಆತೇರು ಬನ್ನಿ ಭಾರಿ ಶೋಕದ ಪರಿಮಳ ಅರ್ನ ಊರುದಾಗೆ ಭಾರಿ ಶೋಕು ಕಾಫಿ ಬಿಸಿ ಬಿಸಿ ಉಂಟು ನಾನು ಕೆಳಗೆ ಇಡ್ತೇನೆ ಇದರಲ್ಲಿ ಹಾಕಲ ಕಾಫಿ ಪರಿಮಳ ಉಂಟು ನಾನು ಇದರಲ್ಲಿ ಹಾಕ್ತೇನೆ ಕೆಳಗೆ ಇಡ್ತೇನೆ ಗ್ಲಾಸ್ ಬೇಕು
ಬಾರಿ ಶೋಕು ಪರಿಮಳ ಉಂಡು. ನಮ್ಮ ಊರುಡು ಮೇರೆ ಅಲ್ಪಾಡ್ದು ಬ್ಯಾಂಗ್ಳೂರಿಂದ ತಂದದಲ್ಲ, ಬ್ಯಾಂಗ್ಳೂರ್ ಅಲ್ಪಾಡ್ದು ಇಂಚಿನ ಪರಿಮಳ ಗೊತ್ತುಂಡ ಬಾರಿ ಶೋಕು. ಕೋತಾಸ್ ಕಾಫಿಗೆ ಬಾರಿ ಶೋಕು ಪರಿಮಳ ಒಂದು 6-4 ಕೊದ್ದಿನಗನೆ ಇಂಚು ಆ ನಮ್ನೆ ಒಂದು ಫ್ಲೇವರ್ ಇದೆ. ಆ ಫ್ಲೇವರ್ ಯಾರು ಮಾಡಕ್ಕಾಗಲ್ಲ, ನಿಮ್ಗೆ ಕಂಡು ಹಿಡಿದ್ರೆ ಗೊತ್ತಾಗತ್ತ ನೋಡಿ. ಅಲ್ಲ ಇತ್ತಂತೆ ಮೇರ್ ಪಾತಿರ್ವೇರು ಈತ್ ಡೈರೆಕ್ಷನ್ ಕೊಡ್ದು ಇನ್ನಿತುಲ ಯಾನಾರ ಪಾತಿರ ಒಂದು ಯಾರೇ ಪಾತಿರ ಒಂದಿರ್ಲೇರು. ಇವತ್ತು ನೀವೇ ಮಾತಾಡ್ತಿದ್ದೀರಿ ಅಂತ ನಾನು ಹೇಳುದು. ಮೆಲ್ಲ ನಂಗೆ ಸಾಕು, ಸ್ವಲ್ಪ ಸಾಕು. ಅಂಚ ಇನಿ ನಮ್ಮ ಜಿಗ್ಗಾತಿರಿ ಬಾರಿ ಶೋಕದ ಸಾರಿ ಕಲರ್ ಕಾಂಬಿನೇಷನ್ ಎಡ್ಡೆ ಉಂಡು. ಅಂಚ ಜಿಗ್ಗದು ಕುಲ್ದಿರಿ ಯಾನು ಇಲ್ಲಾಡ ಕತೆ ಬಾತಿರ್ದು ಸೊಲಕ ಪುರ ಪಾತಿರ್ದು ಬಕ್ಕ ಇಡೀ ಬನ್ನಾಗ ಈತ್ ಕೊಡ್ತಾತನ್ ಬಕ್ಕ ಏನವೇ ಪಂಡತ್ತ ನಂತರ ಸರ್ಕಲ್ ದಲ್ಪ ಬನ್ನಾಗ ಕೈಕಾರ್ ಪುರ ಗುಡು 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 ಆಕ್ಸಿಡೆಂಟ್ ಆತಿನಕ್ಲಿಗೆ ಅವನಿ ತಿಗಲಿಡು ಕುಲ್ದುಪ್ಪುಂಡು ಆಂಡಲ ಯಾನೊಂಜಿ ಮುರಣಿ ಇನ್ಸಿಡೆಂಟ್ ಆದ್ ಮೆರ್ನಾಡಿ ಬೈದ ಮೆರೆಗೆ ಮೆರೆಗ್ ಯಾನು ತುಳು ಟೆಂಚಿನ ಮಂದಿರಿಂದ ಗೊತ್ತಾದಿಗೆ ಮುರಣಿ ಯಾವಾಗ ನಂತೂರಿದು ಮೇರ್ ಬಂದ್ಬಿನಿ ಮೇರ್ ಬನ್ನಗ ದಾನೆ ಬಂದ್ಬಿನ್ಗೆ ಮೇರ್ ಬನ್ನಗ ಬನ್ನಿ ಅಂಡ ಇವತ್ತು ಮೊನ್ನೆ ಮತ್ತೆ ಆಯ್ತಲ್ಲ ಹುಡುಗಿದು ಡೆತ್. ಅದಕ್ಕೆ ಯಾನ ಪಣ್ಣದಾದ ಗೊತ್ತು ನಾ ಇನ್ಸಿಡೆಂಟ್ ಕುಡದೆ ಬಂದ್ಬಿನ್ ಮೇರ್ ಯಾನ್ ಅನ್ಬಿನಿ ಕುಡೊಂಜಿ ಪೊಣ್ಣನ ಡೆತ್ ಅಣ್ಣತ ಅಂದ್ ಪಣ್ಣದು ಯಾನ್ ಬದುಕದೇನೆ ಪಾಪ ಮೆರ್ನಲ್ ಒಂಜಿ ಬ್ಲೆಸ್ಸಿಂಗ್ ಉಪ್ಪು ಎಂಕ್ ಮೇರೆಗ ಪ್ರಾಮಿಸ್ಲ ಬಂದದಿತ್ತೆ ಆ ಟೈಮ್ ಬಪ್ಪೆ ಬಣ್ಣದು. ಅಂಚ ಐಕೆ ಅನ್ಬಿನಿ ಎವ್ರಿ ಡೇ ಇಸ್ ನಾಟ್ ಎ ಸಂಡೇ ಪಣ್ಣದು ಪ್ರತಿದಿನಲ್ಲ ಒಂಜಿ ಐತರನೆ ಅದು ಪೂಜಿ ಅಬ್ಬಾ. ಅಂಚ ಇತ್ತ ಕೂಡ ಬನ್ನಾಗ ಅನ್ನಿಗಳ ಪೂರ ಒಂಜಿ 10 ನಿಮಿಷ ಏತು ಒಂಜಿ 10 ನಿಮಿಷ ಇಲ್ಲಡೆ ಲೆಕ್ಚರ್ ಇತ್ತು. ಇತ್ತ ಕೂಡ ಬನ್ನಾಗ ಅಂತೂ ಏನು ರೋಡು ಅಂತ ಡಾಮರ್ ಪಾಡ್ದಿರು ಆಣಲ್ಲ ಮಿಡ್ಲಿಡು ಗುಂಡಿ ಗುಂಡಿ ಉಂಡು ಅವೇನೊಂಜಿ ಸರಿ ಮಂತ್ ಎಡ್ಡೆತ್ತನು ದೇಪಂಡ ಪಿರೋಡು ಪುರ ರಬಸ್ಸೋಡು ಗಾಡಿ ಬರೋದು ಉಪ್ಪುಣತ ಅಮಸರ ಉಪ್ಪುಂಡು ನಮಕ್ ಅಮಸರ ಇಜ್ಜಿನ ಆಡಲ್ಲ ಪಿರೋದೇ ಬರ್ತದೆ ನಮ್ಮ ಅವಲ ಹೊರ ಗಾಡಿ ಬಂದು ಬೂರುಂಡು 2 ವೀಲರ್ ಪೂರ ಬಂದು ಬೂರು ನನ್ನ ಪಿರೋದೇ ಗುದ್ದುನ ಪೋಂಡು ಅಲ್ಪನೆ ಮಗರದು ಮಂಡ್ಯದ ಮಿತ್ತರೆ ಪೋಪುಂಡು ಆ ತಮಸರ ಇತ್ತೆ ಏರೆಗ್ಲ ತಾಳ್ಮೆ ಪಂಡದ ಇಜ್ಜಿ ಐಕದಕ್ಕೊಂಜಿ ಕರ್ಕಶ ಸೌಂಡ್ ಹಾಕೋನು ಅಲ್ವಾ. ಕೆಲವೊಂದೊಂದು ಬಸ್ಸಲ್ಲೆಲ್ಲ ತುಂಬಾ ಹಾರ್ನ್ ನೋಡಿದ್ದು ಬಸ್ ಪಂಡದತ್ತು ಲಾರಿ ರಿಕ್ಷಾದಕ್ಕೂ ಪುರ ಇಂಚಿನ ಅಮಸರ ಅನ್ಪುನು 1 ನಿಮಿಷದ ಅಮಸರೋಡು ಇಂಚಿನ ಪುರ ಅನಾಹುತ ಹಾಕುನು. ಅಂಚ ಯಾನೊಂಜಿ ಕಾಫಿ ಬರ್ತದೆ ಎಡ್ಡೆ ಘಮ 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 ಪರಿಮಳ ಬರೋದು. ಇವತ್ತಿದ್ದು ಸಾರಿದು ಕಲರ್ ಕಾಂಬಿನೇಷನ್ ಎಲ್ಲ ಸೂಪರ್ ಸೂಪರೋ ಸೂಪರ್ ಅಲ್ವಾ. ಇವತ್ತು ಅಪ್ರಿಶಿಯೇಟ್ ಮಾಡಿದ್ರೆ ನೀವು ಆ ಟೈಮಲ್ಲಿ ಎಲ್ಲ ಸೂಪರ್ ಕಲರ್ ಇದು. ಹೌದು ನಂಗೆ ನೆನಪಿ ತುಲೆ ಒಂದು ಖರ್ಜೂರದ ಉಂಡೆ ಪತ್ತೊಂದು ಬೇಜಿ ಆರ್ವನ್ ಬಿನಿ ಬೊಡ್ಚಿ ತೂಪ ಹಚ್ಚಿದ್ದು ಬರೋದಲ್ಲಿ ತುಲೆ ಎತ್ತು ಶೋಕು ಖರ್ಜೂರದ ಉಂಡೆ ಮಂತ ಕಾಣತೀರಿ ಸ್ಪೆಷಲಿ ಸೂಪರ್. ಇಷ್ಟು ಪ್ರೀತಿಯಲ್ಲಿ ಮಾಡಿಕೊಂಡು ತಂದಿದ್ದೀರಲ್ಲ ಹಳೆಯ ಜನ್ಮದ ನಮ್ಮ ಬಾಂಧವ್ಯ. ಇದೆಂತ ಡಬ್ಬಿಯಲ್ಲಿ ಇದ್ರಲ್ಲಿ ಎಂತ ಕೊಡ್ಲಿಲ್ವಾ ನಾನು ಹೋದ್ಸಲ ಅದು ಯಾವುದು ಇದು ಚಿಕ್ಕಿ ಇವಾಗ ಅದ್ರಲ್ಲಿ ಎಷ್ಟು ತೆಗಿತಿರ್ತೀವಿ ಸ್ವಲ್ಪ ಖರ್ಜೂರಲ್ಲ ಹೀಟ್ ಅಲ್ಪ ಪುರ ಕಾಫಿ ಪುರ ಪಡ್ದಾಡು ಇತ್ತೆ ಬೆರ್ನ ಅಡೆಗೆ ಇಲ್ಲಗ ಪೋನುಲ್ಲ ಕನ್ಸ್ಟ್ರಕ್ಷನ್ ಅವನದ ನೆಟೆ ಉಲಾಡ್ಲ ಪೋಪು ಆಪುನಿ ನೆಟೆ ಸ್ಟ್ರೈಟ್ ಲಾಪುನು ಸ್ಟ್ರೈಟ್ ಲಾಪುನವೇ. ಸಬ್ಸ್ಕ್ರೈಬರ್ ತಿಕ್ಕಿದ್ದೀರಿ ಪಾಪ ಮಾತು ಮೋಕೆಡೊಂಜಿ ಅಲ್ಪಡ್ದು ಬೈದೇರ ನಾನು ತುಯ್ಯರೆ ಅಂಚಿನ ತುಲಿ ಸ್ವೀಟ್ಸ್ ಬಕ್ಕ ಅರ್ನ ಇಲ್ಲಡಾಕಿನ ಪರ್ಂದು ಬತ್ತೊಂದು ಬೈದಿರಿ ಪಾಪ ಈತು ಮೋಕೆಡು ಬತ್ತೊಂದು ಬೈದಿನ ನೇನಿ. ಥ್ಯಾಂಕ್ ಯು ಸೋ ಮಚ್. ಪಾಪ ತುಲೆ ಯಾನುಂಡತೆ ಬರ್ತಿನಾಗ ಕಾತುದು ಕೊಲ್ದು ಎಂಕ್ ದಿಕ್ಕೇರು ಅವೋಜಿ ಮಸ್ತ್ ಖುಷಿ ಅವೊಂಜಿ ಖುಷಿ ಅದ ಒಂಜಿ ಎಂಕೋಸ್ಕರ ಪಾಪ ಯಾನೊಂಜಿ 10 ನಿಮಿಷ ಏತು 15 ಮಿನಿಟ್ಸ್ ಇನಿ ದಿಕ್ಕಿ ಅದುಲೆ ಅಂಚ ತುಲೆ ಈತು ಮೋಕಿರು ಮುಲ್ಪದ ಸ್ವೀಟ್ಸ್
ಪರ್ನ ಅರ್ನ ಇಲ್ಲಡತಿನ ಪರ್ನದು ಪೂರ ಇಂಚಿನ ಕೆಮಂಡಿಸ್ ಬರ್ದ ಗಾಳಿ ಜ್ಯೂಸ್ ಪೂರ ಪರ್ದಾಂಡ್ ಅಮ್ಮ ಆಮೇಟ್ ಉಂತೊಂದಿರು ತುಲೇರ್ ನಂಜಿ ಸಬ್ಸ್ಕ್ರೈಬರ್ ಒಂಜಿ ಬಂಗಾರ ಲಕ್ಕ ಅಂದ್ರೆ ನಂಜಿ ಸಬ್ಸ್ಕ್ರೈಬರ್ ಹೆಂಗ್ ಬಣ್ಣ ಆರು ಖಾಲಿ ಏತಿ ನಮಗೆ 10 ನಿಮಿಷ ತನ 10 ನಿಮಿಷ ಕುಳ್ತೀನಿ ಎನ್ನಲಕ್ಕನೆ ಬಾಯಿ ಬಡ ಬಡ ಆಂಡ ಒಂದೇ ಎಡ್ಡೆ ಉಂಡು ಮೇಯ್ನ್ ಉಂಡತ ಒಂದೇ ಎಡ್ಡೆ ಬೋಡಿಗೆ ನೆರ್ದಲ ಗೊತ್ತಂಡ ದೇಪಣ್ಣ ಎಂಕುಂಡತ ಎಂಕಲ್ನ ಪೂರ ಬಾಯಿ ಬಡ ಬಡ ಆಂಡ ಎಂಕ್ಲೇನು ಏರೆಗಲ ನಮ್ಗೊಲಿ ಬಾಯಿ ಬಡ ಬಡ ಎತ್ತಿನಕ್ಲು ಸೀದೊಪ್ಪೇರು ಜನ ಬಕ್ಕ ಮುನ್ಕುದು ಬಾತಿರೋದಕ್ಕ ಅಂಚಿನಕ್ಲೇನು ಒಂಜಿ ಹೆಜ್ಜೆಗೆ ನಂಬರ ಅಂಚೆ ಎಂಕ್ಲ ಜ್ಯೂಸ್ ಪೂರ ಪರ್ದಾಂಡ್ ನಾನು ಏನ್ ಬಿದಾಡಿನಿ ಓಕೆ ಮಸ್ತ್ ಖುಷಿ ಉಂಡು ದಾಗಿ ಎಂಕಿರೇನ್ ಸ್ಪೆಷಲಿ ಖುಷಿ ಉಂಡು ದೇಪಣ್ಣ ಮಸ್ತ್ ಎಡ್ಡೆ ಎನ್ನಲಕ್ಕನೆ ಕ್ಯಾರೆಕ್ಟರ್ ಉಂಡು ಎನ್ನಲಕ್ಕನೆ ನೇಚರ್ ಅಂಚ ಖುಷಿ ಓಕೆ ಓಕೆ ಡಿಯರ್ ಬಾಯ್ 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 ಎಂಕಲ್ ಮಚ್ಚಲಿ ಹೋಟೆಲ್ಗೆ ಬೈದ ಇದೇ ಮುಂಪ ಕಂಡಪಟ್ಟ ಕ್ರೌಡ್ ಇದು ನಿಮ್ಮದಲ್ಲ ಬಂಗುಡಿ ತೂಲೆ ಡಿಸ್ಕೋ ಮೀನ್ ಎಂಕಲು ಮಚಲಿ ಪೂರ ಪೋದು ವನಸ್ ಮಂತದ ಗಟ್ಟಿ ಇತ್ತೆ ಇಲ್ಲಾಗ ಮೆರ್ನ ಇಲ್ಲಾಗ ಪೋಂದಿಲ್ಲ ರಿಟರ್ನ್ ಬಾರಿ ಶೂಕಿತ್ತಿನ ವನಸ್ ಯಾನೆ ಡಿಸ್ಕೋ ಮೀನ್ ತೊಂಡೆ ಮೇರೆ ಬಂಗುಡೆ ಫ್ರೈ ತವಾ ಫ್ರೈ ಕೊಂಚ ಸಾದ ವನಸ್ ತೊಂಡೆ ಅದೇ ನಮ್ಮ ಒಂದು ತುಲೆಗೆ ನನ್ನದು ಇದು ಕಾಜಲ್ ನೋಡಿ ಇನ್ನು ಬ್ಲೂ ಕಲರ್ ಕಾಜಲ್ ತುಲೆಗೆ ಆಚಲೆಗೆ ಡ್ರಾಕುಲ್ ಅಲ್ಲಕ್ಕ ಪನಸ್ಪುರ ಶೋಕಾಂಡು ಅಂಚೊಂಜಿ ನಾನೊಂಜಿ ಇಲ್ಲಡೊಂಜಿ ಪೋದು ಕೊರ್ಲು ಜೆಪ್ಪುನು ಅಲ್ವಾ ರೀಸನೇಬಲ್ ರೇಟ್ ಇಲ್ಲ ಎಡ್ಡೆ ಉಂಡು 490 ಅಂಡ್ ವನಸ್ ಮೂಜಿ ವನಸ್ ರಡ್ಡು ಫ್ರೈ ತೊಂಡ ಎಡ್ಡೆ ನೈಟ್ ಮೀನದ ಸಾರು ಇತ್ತನು ಮತ್ತೆ ಕ್ರ್ಯಾಬದ ಸುಕ್ಕ ಇತ್ತನು ಬೊಕ್ಕ ಕೆಲವು ಪೂರ ಇತ್ತು ಐಟಮ್ ಖಾಲಿ ಇದೆ ಅಂತ ರೂಪಾಯಿ ಅಡ್ಡ ಹೌದು 490 ಅವಲಿ ವರ್ತ್ ಪ್ರಾನ್ಸ್ ಇದೆ ಇದ್ದದ್ದು ಆಗ್ಬೋದಲ್ಲ ರೇಟ್ ರೀಸನೇಬಲ್ ಅಲ್ಲ 490 ನಿಜವಾದ ವರ್ತ್ ಆಫ್ ಎಡ್ಡೆ ಹಾಂ ತುಂಬ ಮಸ್ತ್ ಇತ್ತು ಖಾಲಿ ಅದು ಬೊಕ್ಕ ಮಜ್ಜಿಗೆ ಇತ್ತು ಖುಷಿ ಅನ್ನೋದು ಬಂಜಿ ಗಟ್ಟಿ ಅನ್ನೋ ಅಲ್ವಾ ಖುಷಿ ಆಯ್ತು ಆಂಡ್ ಮೆರ್ನಾಡಿ ರೀಚೆ ಯಾನ್ ಹೆಲ್ಮೆಟ್ ಬರಬಾರ್ದು ರೆಡಿ ಆಯ್ಯ ನನ್ನ ಪೋಯರಂದು ಆಂಡ್ ನನ್ನ ಬಿದಾಡಿನಿ ಅಂಚ ಪಾಪ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ತುಲಿ ತಾರ ಇಲ್ಲ ಪತ್ತೊಂದತ್ತಿನ ಎನ್ನ ಸಬ್ಸ್ಕ್ರೈಬರ್ನ ಕಣ್ಣನಿ ತಾರ ಇಲ್ಲ ಪತ್ತೊಂದತ್ತಿರ ಹೋಟೆಲ್ಗೆ ಮಾತ್ರ ವೀಡಿಯೋ ಬತ್ತಿಜೀರು ಮಸ್ತ್ ಎಡ್ಡೆ ಜನಕ್ಕಲು ನಮ್ಮ ಪಾತೆರ್ನಗ ನಾಕ್ಲು ಕೊರ್ಪುನತ್ತು ಪಾತೆರ್ನ ಸ್ಟೈಲ್ ಡೆ ಗೊತ್ತಾಪುನು ಒಂಜಿ ಬಕ್ಕದ ಆಯ ಪಣ್ಣ ಯಾನ್ ಫೇಸ್ ರೀಡೆಲ್ಲ ಮನ್ಪೆಂಗು ಗೊತ್ತಾಪುನು ಏರು ಎಂಚ ಪಣ್ಣದು ಸೊ ಪಾಪ ಕಣ್ಣನಿ ಐಡ್ದಕ್ಕ ತಾರೆ ಪತ್ತೊಂದು ಬತ್ತಿರು ತುಲ ಒಂಜಿ ಮೇರೆಗೆ ಶಾಸ್ತ್ರಗ ಮೇರೆಗೆ ಒಂಜಿ ಕೊರಿಯನ್ ಅಂಚನೆ ಸ್ವೀಟ್ಸ್ ಪೂರ ಕೊರಿಯರ್ ಎನ್ನ ಸಬ್ಸ್ಕ್ರೈಬರ್ ನಿಜವಾದ ಸುಪ್ರೀತ ಇರೇನು ಮೀಟ್ ಆದ ಮಸ್ತ್ ಪಣ್ಣ ಮಸ್ತ್ ಖುಷಿ ಅಣ್ಣೆಂಕು ಅಂಚನೆ ಅನ್ನ ಐತೆ ಇಲ್ಲಡೊಂಜಿ ಪೋದು ಒಂಚೂರು ಜೆಪ್ಪೆರುಂಡು ಎಂಕ್ ಪಣ್ಣ ಫುಲ್ ಟಯರ್ಡ್ ಆತನು ವೀಡಿಯೋ ಇಡೆಗೆ ಹೆಣ್ಣು ಮಂತೊಂದಿಲ್ಲ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತಲಿ ಆಕ್ಲೆ ಮಾತೆರಿಗ್ಲೆ ಎನ್ನ ಉಡಲ್ ದಿಂಜಿ ಸೋಲ್ಮೇಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್